ಗುಡ್ ಮಾರ್ನಿಂಗ್ ಪ್ರಸನ್ನ. ಪ್ರಸನ್ನ, ಚಾ ಪರಿಯರ? ತಿಂಡಿ ತಿಂದರ? ಜೆಸೊಂದರ? ಪನೊಡು ದಾದಂಡೀರ್. ಸಂಪತ್ ಬರ್ತೀರ. ಹಾಯ್ ಸಂಪತ್, welcome. Like ಕೊರಿಯಾವೆ. ಹಾಯ್ ಆ್ಯಂಡ್ ಬಾಯ್ ಅಕ್ಕ. ಓಕೆ ಸಂಪು, ಬೇಲೆ ಉಂಡೆ. Thank you so much ಬರ್ತದೆ ಲೈಕ್ ಕೊರ್ನೆಕ್. Thank you. ಚಾ ಪರಿಯರ ಸಂಪತ್? ದಾದ ತಿಂಡಿ? ಪ್ರಸಾದನ್ನ ಕ್ಯಾಮ್ರಾಮ್ಯಾನ್ ಪ್ರಸಾದ್ ಜೊತೆ ಆ್ಯಂಕರ್ ಸಂಗೀತ. ನಿರಂತರ ಸುದ್ದಿಗಾಗಿ ನೋಡ್ತಾ ಇರಿ ನಮ್ಮ ಶ್ರೀ ದುರ್ಗಾ ಚಾನಲ್. ಹಾಗೆ ಸಂಪತ್ ಅವರು ಸಪೋರ್ಟಲ್ಲಿದ್ದಾರೆ. ರವಿ ರವಿ ಪ್ರಸ್ ರವಿ ಸಾಗರ್ ಅವರು ಬಂದರು. ಹಾಯ್ ರವಿ ಸಾಗರ್ ಅವರೇ, welcome. Coffee ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ಮದು? ಯಾನ್ ಸಂಗೀತ ಅಕ್ಕನ ಲೈವ್ ತೂವೊಂದುಲ್ಲೆ. ಹಾ, ವಾ ವಾ. ಜೆಸೊಂದು ತೂವೊಂದುಲ್ಲ ರಂಚ ಅತೆ. ರವಿಸಾಗರ್ ಅವರೇ, ಕಾಫಿ ಆಯ್ತಾ? ಜ್ಯೋತಿ ಸಿಸ್ ಬತ್ತೇರು. ಹಾಯ್ ಸಿಸ್, welcome ಪನೊಂದುಲ್ಲೇರು. ಅತ್ ಯಾನ್ welcome ಪನೊಂದುಲ್ಲೆ, ಹಾಯ್ ಸಿಸ್ ಪನೊಂದುಲ್ಲೇರು. ಜ್ಯೋತಿ ಸಿಸ್, welcome. ಬಿಸಿ ಉಲ್ಲೆ. ಚಾ ಪರಿಯ ಈರ್ನಾಂಡೆ? ಆಂಡ ಆಂಡ, ಎನ್ನಾಂಡಿ ಚಾಂಡ್ ನೀರು ದೋಸೆ. ಜ್ಯೋತಿ ಸಿಸ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ. ಲೈಕ್ ಡನ್ ಪನೊಂದುಲ್ಲೇರು. ಜ್ಯೋತಿ ಸಿಸ್ ಕೂ ಪನೊಂದುಲ್ಲೆ. ಪ್ರಸನ್ನೆ, ತಿಂಡಿ ಆಂಡಿ ಸಿಸ್? ಆಂಡಿ ಆಂಡಿಯೇ, ನೀರು ದೋಸೆ, ನೀರು ದೋಸೆನಿ. ಹಾಯ್ ದುರ್ಗಕ್ಕ ಪನೊಂದುಲ್ಲೆ ನಮ್ಮ ಜಗ್ಗಂಡೆ. ಹಾಯ್ ಜಗ್ಗಣ್ಣ, welcome. ಚಾ ಪರ್ಯರ? ತಿಂಡಿ ತಿಂದರ? ದಾದ ತಿಂಡಿ? ಪ್ರಸಾದ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಹಾಯ್ ಪ್ರಸಾದ್ ಅಣ್ಣ ಪನೊಂದುಲ್ಲೇರು ನಮ್ಮ ಜಗ್ಗಣ್ಣೆ. ಜ್ಯೋತಿ ಸಿಸ್, ಬೇಗ ಲಕ್ಲೆ ಮಾರ್ರೆ. ಆರ್ ಬೇಗ ಲಕ್ಕದೇರು. ಬಾಯ್, ನೈಟ್ ತಿಕ್ಕು. Okay okay Sampath. Night doubt Sampath. Night ನೀ ಒಂಜಿ ಮೆಹಂದಿ ಪೋಯರೆ ಉಂಡು. ನೈಟ್ ಡೌಟು. ನೈಟ್ ಬೇಗ ಬತ್ತಂಡ ಬರ್ಪೆ. ಅವೇ ನವೀನ್ ಬ್ರೋನ ಲೈವ್ ತಿಕ್ಕ ಬೇಗ ಬತ್ತಂಡ ಆನ್ ಉಂಡು. ಓಕೆ ಜಗಣ್ಣ, ಓಕೆ. Thank you Jagganna, thank you so much. ಮಸ್ತ್ thanks ಇರೆ, ಮಲ್ಲ thanks. ಜಗ್ಗಣ್ಣಗೆ ಜೈ ಪನೊಂದುಲ್ಲೆರ್. ಹಾಯ್ ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ಜಗ್ಗಣ್ಣ. ಪ್ರಸಾದ್ ಬ್ರೋ, ಬೇಗ ಲಕ್ಕದೆ ಇನಿ. ಆ ಇನಿ ಯಾರು ಬೇಗ ಲಕ್ಕದೇರು? ಇನಿ ಪುಲ್ಲೆ ಒಂದಾತನ ಸೂರ್ಯ ಓಮೆಟ್ ಮೂಡ್ದು ತೋಡಾಪುಂಡು. ಜ್ಯೋತಿಸ್ ಬೇಗ ಲಕ್ಕದೇರಿಗೆ. ಪ್ರಸಾದ್ ಅಣ್ಣ ಉಂಡರಿಕೆ. ಗಿರಿಜಾ ಸಿಸ್ ಬಂದ್ರು. ಹಾಯ್ ಗಿರಿಜಾ ಸಿಸ್, welcome. Girija sis, good morning sis ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಗಿರಿಜಾ ಸಿಸ್. ಗಿರಿಜಾ ಸಿಸ್, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ಮದು? ಎಂತ ತಿಂಡಿ? ಸ್ಪೆಷಲ್ ಎಂತ ಮಾಡಿದ್ದೀರಿ? ಜಗಣದಾದ ತಿಂಡಿಯೇ? ಲೈಕ್ ಡನ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. Thank you so much Girija sis. Coffee ಆಗಿದೆ ಸಿಸ್, ಕಾಫಿ ಆಗಿದೆ. ನಿಮ್ದಾಯ್ತಾ? ನನಗೆ ದೋಸೆ, ದೋಸೆ. ಜ್ಯೋತಿ ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಸಂಪತ್. ಗಿರಿಜಾ ಸಿಸ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಜ್ಯೋತಿ ಸಿಸ್. ಅಂಚನ ಜ್ಯೋತಿ ಸಿಸ್ ರೈಸ್ ನಂದು ರೈಸ್. ಜ್ಯೋತಿ ಸಿಸ್ ಕೊಂಜಿ ಜೈ ಪಾಡುಗ ಅಂಚಂಡ. ಜ್ಯೋತಿ ಸಿಸ್ಗೆ ಜಯವಾಗಲಿ. ಹಾಯ್ ಜ್ಯೋತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಅಂದ್ ಪ್ರಸಾದ್ ಬ್ರೋ ಪನೊಂದುಲ್ಲೆರ್. ಅಂದ್ ಅಂದ್, ಇಜ್ಜಿ ಜಗ್ಗಣ್ಣ, ಆತ್ ಜೀನ ಅವಳು ಪನೊಂದುಲ್ಲೆರ್ ಪ್ರಸಾದನ್ನೇ. ಲೈವ್ಗೆ ಬಂದರೆ ಒಂದೊಂದು ಲೈಕ್ ಕೊಡಿ, ಆಯ್ತಾ? ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಎಂಕ್ ಇನಿ ಟೊಮೆಟೊ ಬಾತ್ ಸಿಸ್. ಎಡ್ಡೆ ಆಪುಣತೆ ಟೊಮೆಟೊ ಬಾತ್. ಎಂಕಲ ಏರ್ಲ ತಿನ್ಪುಜೇರಿ. ಎಂಗ್ಲು ಇಡ್ಲಿ, ದೋಸೆ ಅವೇ ಪೂರ. ಬಕ್ಕ ಏರ್ಲ ತಿನ್ಪುಜೇರು. ಸಂಪತ್ ಸ್ಕಿಪ್ಪ ಓಂಡು ಸಂಪತ್. ಬೆಂಡೆಕಾಯಿ ಪ್ರಸಾದ್ ಆಯ್ ವನದಲ್ಲಿ ದಾದಿ. ಅವು ಬೆಂಡೆಕಾಯಿ ನಡು ಎಂಚ ಬತ್ತೀನಿ? ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಚಕ್ಕಲಿ ಚಕ್ಕಲಿ ಡಬ್ಬದಲ್ಲಿದೆ. ಜ್ಯೋತಿಸ್ ಗುಡ್ಡು ಪನ್ನೋದಿಲ್ಲ. ಅವು ಬೆಂಡೆಕಾಯಿ ತಾನೆ ಬರ್ತೀನಿ ಶುಕ್ರವಾರ ಬಂದ. ಮತ್ತೆ ಏನು ಸಮಾಚಾರ ಸಿಸ್? ಹೇಳಬೇಕು ಗಿರಿಜಾ ಸಿಸ್. ಏನಿಲ್ಲ, ಇವತ್ತೊಂದು ಸಂಜೆ ಮೆಹಂದಿಗೆ ಹೋಗ್ಲಿಕ್ಕೆ ಉಂಟು, ಮಧ್ಯಾಹ್ನ ಮದುವೆಗೆ ಹೋಗ್ಲಿಕ್ಕೆ ಉಂಟು. ಇದೇ ಸಮಾಚಾರ, ಮತ್ತೇನಿಲ್ಲ ಹಾಗೆ. ಮತ್ತೆ ನಿಮ್ದು ಹೇಳ್ಬೇಕು, ಎಂತ ವಿಷಯ ಸಮಾಚಾರ ಎಲ್ಲ ನೀವು ಹೇಳ್ಬೇಕು. ಜ್ಯೋತಿಸ್, ಟೊಮೆಟೊ ಬಾತ್ ಟೊಮೆಟೊ ಮಲ್ದಿನ ಅಂದ್. ಬಕ ಟೊಮೆಟೊ ಬಾತ್ಗೆ ಟೊಮೆಟೊ ಪಾಡಂದೆ ಬಕ ಒವು ಪಾಂಡು ಸಹ ಪ್ರಸಾದ? ಟೊಮೆಟೊ ಇಜ್ಜಂದೆ ಸೊ ಟೊಮೆಟೊ ಬಾತ್ ಆಪುಣ? ಹರೀಶ್ ಬ್ರೋ ಬತ್ತೀರಿ. ಹಾಯ್, ಗುಡ್ ಮಾರ್ನಿಂಗ್ ಅಕ್ಕ ಪನೊಂದುಲ್ಲೇರು. ಹಾಯ್ ಹರೀಶ್ ಬ್ರೋ, welcome. ಚಾಪರ್ಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ಸೋಲೋ ಅವ್ರು ಬಂದರು. Hi solo. Hi ma'am, good morning ಅಂತ ಹೇಳ್ತಾ ಇದ್ದೀರಾ. ಹಾಯ್ ಸೋಲೋ, ಹೇಗಿದ್ದೀರಾ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಹರೀಶ್ ಬ್ರೋ, ಕಾಫಿ ಪರಿಯರ? ಪ್ರಸಾದೆರೆ ಹಾಯ್ ಪನೊಂದುಲ್ಲೇರು ಸಂಪತ್. ದಾದಾಂಡಿ ಸಂಪು? ಫುಲ್ ಫಂಕ್ಷನ್ ಸಿಸ್, ಸೂಪರ್ ಅಂತ ಹೇಳಿ. ಹೌದೌದು, ಇನ್ನು ಒಂದು ನಾಲ್ಕು ನಾಲ್ಕು ದಿನ ಬಿಟ್ಟು ಒಂದೊಂದು ಫಂಕ್ಷನ್ ಉಂಟು ಗಿರಿಜಾ ಸಿಸ್. ಹೋಗ್ಲಿಕ್ಕಿದ್ರೆ ಎಷ್ಟು ಫಂಕ್ಷನ್ ಕೂಡ ಉಂಟು. ಆದರೆ ನಾನು ಹೋಗುದು ಸ್ವಲ್ಪ ಕಡಿಮೆ. ಹೋದ್ರೆ ವಿಡಿಯೋ ಮಾಡ್ತೇನೆ ಹಾಗೆ. ಬೆಂಡೆಕಾಯಿ ನುರ್ಗೆ ಉಂಡು ಬೋಡ. ಬೆಂಡೆಕಾಯಿಲಿ ಉಂಡು, ನುರ್ಗೆಲ್ಲ ಉಂಡು. ದಾದ ವಿಷಯ ನಿಂಗೆ ಗೊತ್ತುಜ್ಜಿ. ಬೆಂಡೆಕಾಯಿದ ನುರ್ಗೆದಲ್ಲ, ದಾದ ವಿಷಯ ಅದು ಗೊತ್ತುಜಿತ್ತೆ. ಬೆಂಡೆಕಾಯಿ ಕಾಯಿ ಕಾಯಿ ನುಗ್ಗೆಕಾಯಿ ಮೈಗೆ ಅವು ಪದ್ಯ ನೆನಪಾಗ್ಬಿಟ್ಟು. ಬಾಯ್ ಅವೇ, ಬಾಯ್ ಬಾಯ್ ಸಂಪತ್. Thank you so much Sampath bro, thank you. Solo ಅವರು ಎಸ್ ಅಂತ ಹೇಳ್ತಾ ಇದ್ದಾರೆ. ಹರೀಶ್ ಬ್ರೋ ಪರಿ ಅಂತ ಹೇಳ್ತಾ ಇದ್ದಾರೆ. ಸೋಲೋ ಅವರು ಎಂತ ತಿಂಡಿ ತಿಂದ್ರಿ? ಹರೀಶ್ ಬ್ರೋ ದಾದ ತಿಂಡಿ ತಿನ್ಯಾರು? ವಿಜ್ಜಿ ಪ್ರಸಾದ್ ಬ್ರೋ ಪಾಡುಜಿ, ಬರೀ ರೈಸ್ಗೆ ಟೊಮೆಟೊ ಪಾಡುನಿ. ಅಂಚ ಅಂಚ ಟೊಮೆಟೊ ಪಾಡುಜಿ, ರೈಸ್ಗೆ ಟೊಮೆಟೊ ಪಾಡುನಿ ಅಂಚ. ಫ್ಯಾಂಟಾಸ್ಟಿಕ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ, ಸೂಪರ್ ಲೈವ್ ಅಂತ ಹೇಳ್ತಾರೆ. ನಮ್ಮ ಗಿರಿಜಾ ಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Thank you Girija ಸಿಸ್. ಸೋಲೋ ಅವರು ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಹರೀಶ್ ಅವರು ಸಪೋರ್ಟು. ಪುಲಾವ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ, ಪುಲಾವ್ಲ ಕಾಂಡೆ ಪುಲಾವ್ ಮಲ್ತಂಡ ಮತ್ತೆ ಮಂಜಿ ಗಟ್ಟಿ ಹಾಕೊಂಡು ಮಧ್ಯಾಹ್ನ ಮುಟ್ಟ ಟೆನ್ಷನ್ ಇಜ್ಜತೆ ಅಲ್ವಾ ಸೋಲು? ಬೆಳಿಗ್ಗೆ ಪುಲಾವ್ ಮಾಡಿ ತಿಂದ್ರೆ ಮಧ್ಯಾಹ್ನ ತನಕ ಟೆನ್ಷನ್ ಇಲ್ಲ, ಹೊಟ್ಟೆ ತುಂಬಿರ್ತದೆ ಅಲ್ವಾ? ಜ್ಯೋತಿಸ್ ಆಂಡೆ ಇರೆಗ್ ಒಯ್ಟ್ ಕೊರಡು ಪಂದು ಗೊತ್ತಾಪುಜಿ, ಹೆಂಗ್ ಒಯ್ಟ್ಲ ಕೊರ್ಲೆ ಮಾರ್ರೆ. ಹರೀಶ್ ಅವರು ಸಪೋರ್ಟಲ್ಲಿ ಇದ್ದಾರೆ. ಗಿರಿಜಾ sis support. Thank you, thank you, thank you. ಹಕ್ಕಿಯ ಹಾಡಿಗೆ ತಲೆದೂಗುವ ಹೂ ನಾನಾಗುವ ಆಸೆ, ಚಿನ್ನದ ಬಣ್ಣದ ಜಿಂಕೆಯ ಕಣ್ಣಿನ ಮಿಂಚಾಗುವ ಆಸೆ. ಒನ್ ಸಾಂಗ್ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಲಾ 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 ಲಾ, ಹೊಸ ಹರುಷವ ತರುವೆನು ಎಂದು ಎಂದು. ಓ ಎಂತ ಮಾತಾಡಿದೆ ಇಂದು ನೀ, ಎಂತ ಮಾತಾಡಿದೆ, ನನ್ನ ಮನಸ್ಸಿನ ಭಾವನೆ ನೀನೇ ಹೇಳಿದೆ. ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಲಾ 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 ಲಾ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಗಿರಿಜಾ ಸಿಸ್. ಟೊಮೆಟೊ ಬಾತ್ ಜ್ಯೋತಿಸ್ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ. ಟೊಮೆಟೊ ಬಾತ್ ಜ್ಯೋತಿಸ್ ಅವರಿಗೆ ಜೈ. ಲೋಕೇಶ್ ರೂಪ ಅವರು ಬಂದರು. ಹಾಯ್ ಲೋಕೇಶ್ ಅವರೇ, welcome. ನೀವು ನಮ್ಮ ಚಾನಲ್ಗೆ ಹೊಸಬರಾದರೆ ಒಂದು ನನ್ನ ಚಾನಲ್ಗೆ ಕನೆಕ್ಟ್ ಆಗಿ, ಸಬ್ಸ್ಕ್ರೈಬ್ ಆಗಿ, ಮತ್ತು ಒಂದು ಲೈವ್ಗೆ ಒಂದು ಲೈಕ್ ಕೊಡಿ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಲೋಕೇಶ್ ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಗಿರಿಜಾ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಟೊಮೆಟೊ ಬಾತ್ ಅಂತ ಹೇಳಿದೆ, ಟೊಮೆಟೊ ಬಾತ್ಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಾಂಗ್ ಅಂತ ಹೇಳ್ತಾರೆ. Thank you Girija sis, thank you. ಗಂಧರ್ವ ಗಿರಿಯಲಿ ಗಂಧರ್ವರು ನೀವು, ಸೌಂದರ್ಯ ಸಿರಿಯ ನವನಿಧಿ ತಂದ ಮುತ್ತುಗಳು ನೀವು. ಗಂಧರ್ವ ಗಿರಿಯಲಿ ಗಂಧರ್ವರು ನೀವು. ಹಾಗೇನೆ ನನ್ನದು ಪ್ಲೇಲಿಸ್ಟ್ ಆನ್ ಅನ್ನು ನೋಡಿ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದ್ ಅವರು. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಗಿರಿಜಾ sis. Thank you so much Girija sis, thank you, thank you. ನಾನೊಂದು ತೀರ, ನೀನೊಂದು ತೀರ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ಗುಡ್ ಆಫ್ಟರ್ನೂನ್ ಅಂತ ಹೇಳ್ತಾ ಇದ್ದಾರೆ ಇವತ್ತು. ಈಗ ಗುಡ್ ಮಾರ್ನಿಂಗ್, ನಮಗೆ ಗುಡ್ ಮಾರ್ನಿಂಗ್ ರಾಜೇಶ್ ಅವರೇ, ನಿಮಗೆ good afternoon. Okay okay, like done ಅಂತ ಹೇಳ್ತಾ ಇದ್ದಾರೆ ರಾಜೇಶ್ ಅವರು. Thank you so much Rajesh ಅವರೇ. ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಇನಿ ಶಾಂತ ಸಿಸ್ ಉಡುಪಿ ಬೈದೇರು ಅಂದೇ ಪ್ರಸದಣ್ಣ ಪಂತಂಜೇರಿ. ಶಾಂತ ಸಿಸ್ ದಾಲ ಕೋಡೆ ಒಕ್ಕಡೆ ಅಂಚ ಗಡಿ ಗಡಿ ಬರ್ಪುಜೆರಾರು, ರಜೆ ಇರ್ತನ ಮಾತ್ರ ಬರ್ತೀನಿ. ತೂಕ ತೂಕ ಶಾಂತ ಸಿಸ್ ಬರ್ಪೇರು ತೂಕ ಅಂದೇ. ಹಾ, ಪನದುಲ್ಲೇರು ತೂಕ ಬಕ್ಕಲೈ ಉಡುವಲ್ ತಿಕ್ಕ ತಿಕ್ಕೇಡ ಕೇನ್ಗ ಬೈಚಿರಿ ನೀ ಯಾರತೆ ಆ ದುಪ್ಪಿ ಉಡುಪಿಗೆ ಬೈದಿರಾ ಅಂದಾರು. ಜೀವವೀಣೆ ನೀನು ಮಿಡಿತದ ಸಂಗೀತ, ಭಾವಗೀತೆ ಬಾಳಿನೊಲುಮೆ ಸಂಕೇತ. ಇಂದು ಮಿಲನದ ಸಂತೋಷ ಶುಭ ಸಂದೇಶ ಸಂದೇಶ ಸಂದೇಶವು. ಗಿರಿಜಾ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಮತ್ತೆ ಸಿಗೋಣ. ಓಕೆ ರಾಜೇಶ್ ಅವರೇ, thank you so much ಬಂದು ಸಪೋರ್ಟ್ ಕೊಡೋದಕ್ಕೆ. Thank you, thank you. Busy ಇದ್ದೀರಾ? ಗಿರ್ಜಾ ಸಿಸ್ ಸಪೋರ್ಟು, ಟೇಕ್ ಕೇರ್ ಅಂತೇಳಿ. ಓಕೆ ರಾಜೇಶ್ ಅವರೇ, ಓಕೆ ಓಕೆ. ಬ್ಯುಸಿ ಇದ್ದೀರಾ? ಗಿರ್ಜಾ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. Thank you so much Girja sis. ಮಿಡಿಯುವ ಹೃದಯಗಳೆರಡು, ಮಿಡಿತದ ರಾಗವು ಒಂದೇ. ಕಾಣುವ ಕಣ್ಣಂಚಿನ ಸಂಚು ಇಂದು ಒಂದೇ. ಅಳಬೇಡಿ, ಅಳಬೇಡ, ಅಳಬೇಡ ನನ್ನ ಜಾಣ. ಕಿರಣ್ ಅವರು ಬಂದ್ರು. ಹಾಯ್ ಕಿರಣ್ ಅವರೇ, welcome. ಲೈವಿಗೆ ಒಂದು ಲೈಕ್ ಕೊಡದಿದ್ರೆ ಎಲ್ಲರೂ ಅದೊಂದು ಲೈಕ್ ಕೊಡಿ. ಕಿರಣ್ ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ಎಂತ ತಿಂಡಿ? ಮತ್ತೆ ನಿಮ್ಮ ಆರೋಗ್ಯ ಹೇಗಿದೆ? ಗಿರ್ಜಾ ಸಿಸ್, thank you Girja sis, thank you so much, thank you, thank you. Girja sis, live ಮಾಡ್ತೀರಾ ಈಗ? ಲೈವ್ ಮಾಡ್ತಾ ಇದ್ದೀರಾ? ಟೊಮೆಟೊ ಬಾತ್ ಜ್ಯೋತ್ ಸಿಸ್ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ. ಕರ್ಮ ವೈಕುಲಜಿ ಮಾತ್ರ. ಕಿರಣ್ ದಾದಾಡಿ. ಆ ಕರ್ಣನಂತೆ ನೀದಾನಿಯಾದೆ, ಇನ್ನೊಂದು ಜೀವಕ್ಕೆ ಆಧಾರವಾದೆ, ಆ ಕರ್ಣನಂತೆ. Roll number 11 present teacher ಅಂತ ಹೇಳ್ತಾ ಇದ್ದಾರೆ. Thank you Kiran bro, thank you. Girja sis support. Kiran ಬ್ರೋಗೆ ಇನಿ ಬಿರಿಯಾನಿಗೆ ಕಾಣೆ ಕಾಣೆ ಬಿರಿಯಾನಿ ಅಂದೇ. ಕಿರಣ್ ಬ್ರೋ, ಬಿರಿಯಾನಿಯಾ? ಆವೊಲಿ ಮಾರ, ಕಾಣೆ ಕಾಣೆ ಬಿರಿಯಾನಿ. ಬಲೆ ಬಲೆ ಗಾಯ್ಸ್ ಬನಂದ್ರೆ, ಬಲೆ ಬಲೆ ಗಾಯ್ಸ್, ಬಲೆ ಲೈವ್ಗೆ, ಬಲೆ ಸಪೋರ್ಟ್ ಮಲ್ಪ್ಲೆ. ಶಿವಪ್ರಸಾದ್ ಬತ್ತೇರು. ಹಾಯ್ ಅಕ್ಕ ಪನಂದುಲ್ಲೇರ್. ಹಾಯ್ ಶಿವಪ್ರಸಾದ್, ಎಂಚೊಲ್ಲರು? ಚಾಪರಿಯರ? ತಿಂಡೆ ತಿಂಡರ? ದಾದ ತಿಂಡರು? ಗಿರಿಜಾ ಸಿಸ್, ಲೈವ್ ಮಾಡಲ್ಲ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಗಿರಿಜಾ ಸಿಸ್, ವಿಡಿಯೋ ನೋಡ್ತೇನೆ. ಓಕೆ, ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಎಂಚ ಉಲ್ಲರಿಯೇ? ಯಾನ್ ಹುಷಾರುಲ್ಲೆ. ಈರ್ ಎಂಚುಲ್ಲರ್ ಶಿವಪ್ರಸಾದ್? ಯಾನ್ ಸೂಪರ್ ಉಲ್ಲೆ. ತುಲೆ, ಯಾನ್ ಇಂಚಿರುಲ್ಲೆ. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಗಿರಿಜಾ ಸಿಸ್. ಇರೆಗೆ ಏರು ಪನ್ನಿ ಪ್ರಸಾದ್ ಬ್ರೋ ಪನೊಂದುಲ್ಲೆರ್ ಕಿರಣ್ ಬ್ರೋ ಅಂದರೆ ಏರು ಪನ್ನಿ ಗೊತ್ತವಳು. ಸೋಲು ಅವರು ಸಪೋರ್ಟ್ ಅಲ್ಲಿದ್ದಾರೆ. Weekly one sis. Okay, ಯಾವಾಗ ಮಾಡುದು ಗಿರಿಜಾ ಸಿಸ್? ಟೈಮ್ ಉಂಟಾ? ಯಾವ ದಿನ ಮಾಡ್ತೀರಾ ಅಂತ? ಪಲಾವ್ ಅಂತ ಹೇಳ್ತಾ ಇದ್ದಾರೆ. ಓ, ಪಲಾವ್ ಡೇ. ಇವತ್ತು ಪಲಾವ್ ಡೇ ಮಾಡುವ ನಾವೆಲ್ಲ. ಸೂಪರ್ ಸೂಪರ್ ಸಪೋರ್ಟ್ ಇದೆ ನಮ್ಮ ಗಿರಿಜಾ ಸಿಸ್. ಸೋಲು ಅವರು ಕೂಡ ಸಪೋರ್ಟಲ್ಲಿದ್ದಾರೆ. Thank you solo, thank you so much. Girija sis, okay sis, ಬಾಯ್ ಅಂತ ಹೇಳ್ತಾರೆ. ಬಾಯ್ ಗಿರಿಜಾ sis, thank you so much. ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you. Kiran bro, ಕೋರಿ ಪಸೊಂದು ಪೋವೊಂದಿತ್ತೀರ ಅಂದ ಅವ್ವೇ ಬಕ್ಕ. ಕೋರಿ ಪತ್ತೊಂದು ಪೋಂದನ್ನ ಕೋರಿ ಬಿರಿಯಾನಿ ಮಲ್ಪುನಂದ. ಕೋರಿ ಪತ್ತೊಂದರ ಪೋರಿಜ್ಜ ತಾಂಕೆರ್ಲೆಜ್ಜ ಕೋರಿನ ಚಾಂಡಿ ಕೆನದಲ್ಲಿ ಆಂಡಿ. ಶಿವಪ್ರಸಾದ್ ಚಾಂಡಿ ಇರ್ನಾಂಡೆ ದಾದ ತಿಂದಾರು? What language is this? This is Tulu language, Tulu, Tulu and Kannada. Sridhar Bujji, hi Sridhar Bujji, welcome. Sridhar ji, आप एक लाइक दीजिए स्क्रीन को डबल टैप करके. ಸೂಪರ್ ಸಪೋರ್ಟ್ ಇದ್ದಾರೆ ಸೋಲೋ ಅವರು. ಎನ್ನ ಚಾನಲ್ ಸಪೋರ್ಟ್ ಮಲ್ಪುಲೆ ಮಾತೆಲ್ಲ. ನೋಡಿ, ಶಿವಪ್ರಸಾದ್ ಅಂತ ಇದ್ದಾರಲ್ಲ, ಅವರ ಚಾನಲ್ಗೆ ಸಪೋರ್ಟ್ ಮಾಡಿ ಆಯ್ತೆಲ್ಲರೂ. ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ. ಟೊಮೆಟೊ ಬಾತ್ ಜ್ಯೋತಿ ಸಿಸ್ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ. ಬಾಹುಬಲಿದ ಬೋಟು ಏರು ಕೊರ್ನಿ ಸಂಗೀತ ಸಿಸ್ ಸೀರೆಗ್. ವಾ ಬೋಟ್ ಏ ಓಲುಂಡು ಬೋಟು? ಹೆಂಗಲ್ಲ ಬೋಟ್ ಇಜ್ಜಿ. ಓಕೆ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಶ್ರೀಧರ್ ಜಿ, श्रीधर जी, आप मेरे चैनल को सब्सक्राइब नहीं किया तो कीजिए, सब्सक्राइब कीजिए. ಸೂಪರ್ ಸಪೋರ್ಟಲ್ಲಿ ಇದ್ದಾರೆ. This is Kiran bro, chicken ಪಸಂದ್ ಗೋಯಿಂಗ್. ಓ, ಗೋಯಿಂಗ್ ಗೋಯಿಂಗ್. ಈ ಪ್ರಸಾದ್ ಬ್ರೋನ ಇಂಗ್ಲೀಷ್ ಆಯ್ತು. ವಾ ಗೋಯಿಂಗ್. ಚಿಕನ್ ಪ್ರತೊಂದು ಗೋ ಗ್ರೋ ಗೋಯಿಂಗ್, ಬಿರಿಯಾನಿ ಮಲ್ಪಿಂಗ್ ಅಂಚ ಮಲ್ಪುಗ ಅವೆಡ್ಡೆ ಆಪುಂಡು. I am also Bengaluru. ಹಾಂ, ಹೌದಾ? ಓಕೆ ಓಕೆ. ನನಗೆ ಇಂಗ್ಲೀಷ್ ಬರೋದಿಲ್ಲ, ಆದರೆ ನಾನು ಕನ್ನಡದಲ್ಲಿ ಮಾತಾಡ್ತೇನೆ. ಓಕೆ ಓಕೆ ಶ್ರೀಧರ್ ಜಿ, ಶ್ರೀಧರ್ ಬುಜ್ಜಿ, thank you so much. आपने मेरा लाइव को आया और सपोर्ट करने के लिए आए हैं, thank you so much. मुझे हिंदी भी थोड़े थोड़े आता है, आप एडजस्ट कीजिए. ಇನ್ನ ಮುಂಡಡು ಉಂಡತ್ತೆ ಬೊಟ್ಟು ಉಂದಾ? ಒಂದು ಬೋಟ, ಒಂದು ಬೋಟ್ ಅತ್ತಿಯೇ, ಒಂದು ಬೊಟ್ಟು, ಒಂದೊಂದು. ಟುಡೇ ಇಂಗ್ಲೀಷ್ ಪಾತೆರಿಂಗ್ ಅನ್ನಂದು ಟುಡೇ ಇಂಗ್ಲೀಷ್ ಪಾತೆರಿಂಗ್ ಎಸ್ ಎಸ್ ಇಂಗ್ಲೀಷ್ ಪಾತೆರ್ಲೆ ಮಾತೆರ್ಲೆ ಇಂಗ್ಲೀಷ್ ಪಾತೆರ್ಲೆ ಬಕ್ಕ ಎನ್ನೊಟ್ಟು ತುಳು ಪಾತೆರ್ಲೆ ಎಂಕೊಂಜಿ ಒರ್ತಿಗೆ ಇಂಗ್ಲೀಷ್ ಬರ್ಪುಚಿ. ಪ್ರಸಾದ್ ಅಣ್ಣನ ಇಂಗ್ಲೀಷ್ ಪಾತೆರ್ಲೆ ಮಾತೆರ್ಲೆ ಎಂಡ ಒರ್ತಿಡು ತುಳು ಕನ್ನಡ ಪಾತೆರ್ಲೆ. ಎಂಕ್ ಇಂಗ್ಲೀಷ್ ಬರ್ಪುಜಿ, ಕನ್ನಡ ಬರ್ಪುಣ ಎಂಕ್. ಕೋರಿ ಮೀಯೊಂದುಂಡಿ ಪ್ರಸಾದ್ ಅತ್ತು ನಿಕುಲು ಕೋರಿನ್ ಬಿರಿಯಲ್ಲ ಮಲ್ಪುವರು ಕೂಡ ಮೀಯರ್ಲ ಮೀಪವರು ಕೋರಿನ್ ನಿಕಲ ದಾಲ ಪಂಡ್ರೆ ಅಪ್ಪುಜ. ನಿಖಿಲ್ ಬ್ರೋ ಹಾಯ್ ಬರೋದಿಲ್ಲ. ಹಾಯ್ ನಿಖಿಲ್ ಬ್ರೋ, welcome. ಹೇಗಿದ್ದೀರಾ ನಿಖಿಲ್ ಬ್ರೋ? ಕಾಫಿ ಆಯಿತಾ, ಟೀ ಆಯಿತಾ, ತಿಂಡಿ ಆಯಿತಾ? ಸೋಲೋ ಅವರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಲೈವ್ಗೆ ಬಂದವರು ಒಂದೊಂದು ಲೈಕ್ ಕೊಡಿ, ಸಬ್ ಆಗದವರು ಸಬ್ ಆಗಿ. ಕಿರಣ್ ಬ್ರೋ ಬಾತಿಂಗ್, ಹಾಂ ಬಾತಿಂಗ್ ಕೋರಿ ಅಂದು ಬಾತಿಂಗ್ ಕೋರಿ ಬಕ್ಕ ತಿಂಪಿಂಗ್ ಕೋರಿ ಆತೆ ಕೋರಿ ಕ್ಲೀನ್ ಆವೊಂದುಂಡಿತ್ತೆ. ಐದು ಬಕ್ಕ ಬಿರಿಯಾನಿಗೆ ಬೂರುಳು ಕೋರಿ ಇತ್ತೆ ಅವು ಮೀನಾನ ಪೊರ್ತಾವು. ಯಕ್ಷಗಾನ ನಿದ್ದೆ, ಹೋ ಯಕ್ಷಗಾನದ ನಿದ್ದೆ ಉಂಟಲ್ಲ. ಓಕೆ ಓಕೆ ನಿಖಿಲ್ ಬ್ರೋ. ನಿನ್ನೆ ಇತ್ತಾ? ನಿನ್ನೆ ಎಲ್ಲಿತ್ತು ಯಕ್ಷಗಾನ? ಇವತ್ತುಂಟ ಯಕ್ಷಗಾನ? ತಾನಿ ತಂದಾನೋ ತಂದನಾನೋ, ತಾನಿ ತಂದಾನೋ ತಂದನಾನೋ, ತಂದಾನೋ ತಂದನಾನೋ. ಯಕ್ಷಗಾನ ಅಂತ ಹೇಳುವಾಗ ಅದು ನೆನಪಿಗೆ ಬರ್ತದೆ. ಲೈಕ್ ಡನ್ ಆನ್ the ಪೆತ್ತೆ lucky. Okay okay Naveen bro, thank you so much. ಆಂದಿಲೆ ಆಂದಿಲೆ ಪೂರ ವೇಳೆ ಬರ್ತದೆ. ಒಂಜಿ ರಡ್ಡು ಪಾತೆ ಇರಲಿ ಎಂಕಲ್ಡ. ಕಿರಣ್ ಬ್ರೋ ಕಟ್ಟಿಂಗ್ ಕೋರಿ ಅನ್ನಂದು ಕೋರಿ ಕಟ್ಟಿಂಗ್ ಮಲ್ತೊಂದುಲ್ಲೇರಿತ್ತೆ ಲೊಂಬುದ ಮೀಪದಾಂಡ್ ನನ್ನೈತೆ ಕಟ್ಟಿಂಗ್ ಬಕ್ಕ ಒಗರ್ನೆಗೆ ಪಾಡಿಂಗ್ ಅದೇ ನಿನ್ನೆ ಬಜ್ಪೆಯಲ್ಲಿ. Okay okay Nikhil bro, okay okay. ಇನ್ನು ದಿನಾಲು ಯಕ್ಷಗಾನ ಇದೆ ಅಲ್ಲ? ನೆಕ್ಸ್ಟ್ ಬ್ಯೂಟಿ ಪಾರ್ಲರ್ಗೆ ಕಡಪುರ್ ಬೇಕಿರೋ ಕೋರಿ ಅವು ಒಂಜಿ ಬಾಕಿತ್ತಡಿ ಕೋರಿನ ಬ್ಯೂಟಿ ಪಾರ್ಲರ್ಗೆ ತಗೋರೆ. ಒಪ್ಪ ದೇವ ವಾ ನಮ್ನೆ ದಕ್ಕುಲು ಪೂರ ನಿಕುಲು ಎಂಚ ಐಡಿಯಾ ಬರ್ಪುಡು ಕೋರಿನ ಬ್ಯೂಟಿ ಪಾರ್ಲರ್ಗೆ ತಗೋಬಿನ. ಅಯ್ಯೋ ದೇವ. ನವೀನ್ ಬ್ರೋ ಲೈಕ್ ಡನ್ ಬರೋದಿಲ್ಲ. Thank you thank you Naveen bro, thank you thank you so much. ಬಕ ಸಜ್ಜಿಗೆ ರೊಟ್ಟಿ ಮಲ್ಪೋರೇನಿ? ಸಜ್ಜಿಗೆ ರೊಟ್ಟಿ ಮಲ್ಪುಣ ಒಂತೆ ಕಡಪುರ್ಲೆ, ರಡ್ಡು ದೋಸೆ ಕಡಪುರ್ಲೆ. ಯಾವ ಕೋರಿಗ ಐಬ್ರೋ ಮಲ್ಪೆರೆ ಉಂಡಗೆ ಅಣ್ಣಂದು ಕೋರಿಗ್ಲ ಅತ್ ಕೋರಿಲ್ಲ ಬ್ಯೂಟಿ ಪಾರ್ಲರ್ ಕಡಪುರು ಪಂಡ ವಾಮ ನಮ್ಮದ ಮಂಡೆ ಮಾರ್ರೆವು. ಅಯ್ಯೋ ದೇವ. ಇವತ್ತು ಕಟೀಲಿನಲ್ಲಿಯಾ? Okay okay Nikhil bro, okay. Nikhil ಬುಡ್ನೊಂಡತೆ ಕೋರಿನ ದಾಲ ಮಲ್ಪಾರು, ಎಂಕುಲು ಬಿರಿಯಾನಿ ಕಬಾಬ್ ಮಾತ್ರ ಮಲ್ಪುಂಡು ಕೋರಿದ. ಸೂಪರ್ ಸಪೋರ್ಟ್ ನಮ್ಮ ಸೋಲು. ಲೈಕ್ ಡನ್ ಇಜ್ಜಿ ಇನಿ ಹೋಟೆಲ್, ಲೈಕ್ ಡನ್ ಇಜ್ಜಿ ಇನಿ ಹೋಟೆಲ್ ಲೇಟ್ ಆಂಡ. ಓ ಲೇಟ್ ಆಂಡ, ಓಕೆ ಓಕೆ. ಲೇಟ್ ಮಸ್ತ್ ಲೇಟ್ ಮುಟ್ಟ ಲೈವ್ ಮಲ್ದಿತ್ತಾರಾ ನವೀನ್ ಬ್ರೋ? ಎಸ್ ಅಂದು ಪ್ರಸಾದ್ ಬ್ರೋ. ತೆಲಿಪುಂದುಲಗೆ ರಡ್ಡು ಚಲ್ಲ ಪಂದು ಕೋರಿನ ಪೂರಲೆ ತಗೋಪಿನ. ಓಣು ಮೆಸೇಜ್ ಪೂರ ಓಣು ಕೋರಿಗೆ ಲಿಪ್ಸ್ಟಿಕ್ ಪಾಡೊಡ್ಚಿ ಪನ್ನೆ. ಆ ಇಜ್ಜಿ ಇಜ್ಜಿ ಪಾಡು ಜೇರು ಕೋರಿ ದಾಯ ಲಿಪ್ಸ್ಟಿಕ್ ಪಾಡ್ನು ಕೋರಿಗ್. ಪ್ರಸಾದಣ್ಣಗೆ ಅವು ಪೂರ ಎಡ್ಡೆ ಗೊತ್ತುಂಡು ಮೇಕಪ್ದ ಪೂರ. ಅದೇ ಪ್ರಸಾದಣ್ಣ ಮೇಕಪ್ದ ಪೂರ ಎಡ್ಡೆ ಗೊತ್ತುಂಡು ಇರೆಗ್. ಅವು ಮೇಕಪ್ ಬ್ಯೂಟಿ ಪಾರ್ಲರ್ ಪೋಯ್ಬೇಕು ಅಕುಲು ಪೂರ ರೆಡಿ ಮಲ್ತೆ ಕಡಪುರ್ವೇರು. ದಾಯಪಂಡ ಲಿಪ್ಸ್ಟಿಕ್ಲ ಪಾಡುವೇರು, ಮೇಕಪ್ಲ ಪಾಡುವೇರು, ಪೂರ ಮಲ್ಪುವೇರು. ಅವು ಈರ್ ಪಲ್ಲ ಕಾಪುಜಿ ಪ್ರಸನ್ನ. ಅವು ಕೋರಿ ಕಿರಣ್ ನತೆ, ಅವು ಕೋರಿ ಕಿರಣ್ ಬ್ರೋ ನತೆ. ಈರ್ ಪಲ್ಲ ಕಾಪುಜಿ ಲಿಪ್ಸ್ಟಿಕ್ ಪಾಡುವೇರು ಅಕುಲು. 8 ಜನ ಇದ್ದಾರೆ. ಮೆಸೇಜ್ ಮಾಡಿ ಅಪ್ಪ, ಮೆಸೇಜ್ ಮಾಡಿ. ಪಾಡಡಿ ಒಂತೆ ಸ್ಟೈಲ್ ತೋಜುಂಡತೆ ಪ್ರಸಾದ್ ಅಂದಂದು ಪಾಡಡು. ಓವು ಪಾಡಲ್ಲ ಬಕ್ಕ ಬಿಸಲೆಗೆ ಬೂರೋಡ ತಾವು ಅತೆ ಏತ್ ಬೇಕಪ್ಪ ಅಂದ್ರೆ ಬಕ್ಕ ಬಿಸಲೆಗೆ ಅವು. ಕೋರಿ ಫಾರ್ಮುಡ ಅತ್ತ ಐಕ್ ಬೊರ್ಚಿ ಕಿರಣ್ ಅಂದಂದು ಐಕ್ ಬೊರ್ಚಿ. ಒರಿಯ ಪನ್ಪಿನ ಪಾಡಲೆ, ಒರಿಯ ಪನ್ಪಿನ ಬೊರ್ಚಿ ಪನ್ಪಿನ ವಾ ವಾ ಜನಕುಲುಲ್ಲ. ಎಂಗ್ಲೆ ನಿಕ್ಲೆ ಕೊಡತ್ತೆ ಅವಕಾಶ ಕೊರೆಲ ಪೋಡಿಗೆ ಆಪುಂಡು. ವಾ ವಾ ನಮ್ಮೇದ ಜನಕುಲುಲ್ಲನ ಕೋರಿನ ಪಾರ್ಲರೇ ತೋಪಿನಿ. ಹಾಡು ಹಾಡು ಹಳೆಯದಾದರೇನು ಭಾವನವನವೀನ. ಬಕ್ಕ ಕರಡಿ ಸ್ಕೂಲ್ ಇತ್ತೆ ರೆಡಿ ಆ ಒಂದು ಉಂಡಿ ಕೋರಿ ಪ್ರಸಾದ್ ಒಪ್ಪ ದೇವರ ಮೇಕಪ್ ಮಲ್ತದ್ದು ಕರಟೆ ಕರಟೆ ಕಡಪು ನಾ ವಾ ವಾವ್ ಆ ಐಕೆ ಬನ್ನಿ ನಿಕ್ಲೆಗ್ ಅವಕಾಶ ಕೊರ್ರೆಲ ಪೋಡಿಗೆ ಅಪ್ಪನೇನು. ये मेरा दिल प्यार का दीवाना. ಚಾ ಆಯ್ತು, ದೋಸೆ ಅಂತ ಹೇಳ್ತಾ ಇದ್ದಾರೆ. ನಮಗೆ ಕೂಡ ದೋಸೆ ನಿಖಿಲ್ ಬ್ರೋ, ನಮಗೆ ಕೂಡ ದೋಸೆ. ಕರಾಟೆಗ ಹರಟೆಗ ಕಿರಣ್ ಬ್ರೋ, ಕರಾಟೆ ಕರಾಟೆಗ್ ಅವು ಬಕ್ಕ ಕಿರಣ್ ಬ್ರೋನ ಬಾಡಿ ಗಾರ್ಡ್ ಅತೆ ಐಕಿತ ಕರಾಟೆ ಬರೋಡೆ ಅಪ್ಪು ಒಡೆ ಮಾತ ಕಡಪುರುವಾರ ಹೆಂಗ್ ಗೊತ್ತಾಪುಜಿ ಆಯ್ತ ಅವಸ್ಥೆ ಎಂಚಿನ ಅವು ಕೋರಿದ. ಜಿಮ್ಮು ಕಡಪುರು ಜರ ಜಿಮ್ಮುಗಳ ಕಡಪುರುವಾರ. ನೀ ಕಡಲಾದ ದಿನ ಸಾವಿರ ಜನ್ಮವೇ ಬರಲಿ ಬೇಡುವುದೊಂದೇ ನನ್ನ ಬಳಾಗಿರು ನೀನು ಎನ್ನುವುದೊಂದೇ. ಓ ನೀನಿರುವುದಾದರೆ ಸ್ವರ್ಗವೇ ಧರೆ, ನಾನಿನ್ನ ಜೋಡಿಯಾಗಿ ಎಂದು ಬಾಳುವೆ ಬಾಳುವೆ ಬಾಳುವೆ. ಫಾರ್ಮದ ಕೋರಿಗ್ ಲಿಪ್ಸ್ಟಿಕ್ ಪಾಡುಂಡ ಲಕ್ಕದ ತೋಜುಂಡೆ ಸಬೆಟ್ ಪ್ರಸ್ ಅಂದ ಅಂದ್ ತೋಜುಂಡು ತೋಜು. ಹಾಯ್ ನವೀನ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ನವೀನ್ ಬ್ರೋ. ಪಾರಿವಾಳ ಹಾಯ್, welcome ಪಾರಿವಾಳ. ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ. ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಕರಾಟೆಗೆ ಪ್ರಸಾದ್ ಬಾ, ನಾನು ಕರಾಟೆಗೆ ಎಡ್ಡಾಪು. ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಪಾರಿವಾಳ. ಜಿಜಿಂಬೆ ಜಿಜಿಂಬೆ ಬಾ ನನ್ನ ಜೊತೆಗೆ ಹಾಡು ನಲಿದಾಡು, ಅಲ್ಲೊಮ್ಮೆ ಗುಂಗುಟ್ಟಿ ಇಲ್ಲೊಮ್ಮೆ ಸುಂಗುಟ್ಟಿ ಬಾನಕ್ಕಿ ಬಳಗಾನ. ಮೆಸೇಜ್ ಓದ್ಲೆ ಬೊಕ್ಕ ಸಾಂಗ್ ಪಲ್ಲೆ ಸಂಗೀತ ಓಳುಂಡು ಮೆಸೇಜ್. ಕರಾಟೆಗೆ ಪೋಯಿನ ಬಿಟ್ಟು ಆಂಡು ಕೋರಿ ಕರಾಟೆ ಪೋಂಡು ಆಂಡು ಅಡೆ ಬಿಟ್ಟು ಆಂಡು. ನಾಟಿ ಕೋಳಿ ಪಾಡ್ಲೆ ಕೋರಿ ಪಾಡ್ಲೆ ಕಿರಣ್ ಬ್ರೋ. ನಾನೊಂಜಿ ನಾಟಿ ಕೋಳಿ ಬಾಕಿ ಉಂಡು. ಕೂಗ ಕೋಳಿಗೆ ಖಾರ ಮಸಾಲೆ ಖಾರ ಮಸಾಲೆ, ಮೇಯು ಮೇಕೆಗೆ ಮಿರ್ಚಿ ಮಸಾಲೆ ಮಿರ್ಚಿ ಮಸಾಲೆ, ತುಂಡು ಒಳಗೆ ಹೋದರೆ ಗುಂಡು ನಾಲ್ಗೆ ಹತ್ತೋದು, ತುಂಟನ ತುಂಡನ ತುಂಬ ತುಂಬ ಫ್ರೆಂಡನ ಕೂಗ ಕೋಳಿಗೆ ಖಾರ ಮಸಾಲೆ. ಜೀನ್ ಅತ್ ಜಿಗು ಜಿಗುಜ್ಜು ಜಿಗುಜ್ಜಿಗೆ ಅಯ್ಯೋ ಜೀನ್ ಪದ್ಯ ಜೀಗುಜ್ಜಿ ಎಂಚಿನ ಕಾರಣ ಅವು ಕಜಿಪು ಪೋಡಿ ಮಲ್ಪೊಲಿ ಜೀಗುಜ್ಜು. ನಾನು ಕಾಫಿ ಟೀ ಕುಡಿಯಲ್ಲ. ಅಯ್ಯೋ ಎಂತದ ಪಾರಿವಾಳ, ಎಂತದು ನೀವು ಹಾಗೆ ಹೇಳುದು? ಮಸಾಲೆ ಖಾಲಿ ಆಗ್ತದೆ ನಿಜ. ಮಸಾಲೆ ಏತ್ಲುಂಡು ಅಂಗಡಿ ತಿಕ್ಕುಡು. ಆ ಚಿಕನ್ ಮಸಾಲ ತಿಕ್ಕುಂಡು, ಚಿಕನ್ ಕಬಾಬ್ ಮಸಾಲ ತಿಕ್ಕುಂಡು, ಚಿಕನ್ ಬಿರಿಯಾನಿ ಮಸಾಲ ತಿಕ್ಕುಂಡು, ಬೊಕ ಚಿಕನ್ದ ಪೂರ ಮಸಾಲೆಲ್ಲ ತಿಕ್ಕುಂಡು ಅಂಗಡಿ. ಕಾಸು ಇತ್ತು ನಾನು ಪೋದು ಕಾಂತು ನಾನು. ಜೂನಿಯರ್ ಮಾಲಾಶ್ರೀ ಲೈವಲ್ಲಿ ಇದ್ದಾರೆ. ಹೌದೌದು. ಆ Sangeetha sister, Prasad bro morning morning ಪನೊಂದುಲ್ಲೇರು. Tight ಆ ಟೈಟ್ ಅಂದಂದು ಮಾರ್ನಿಂಗ್ ಮಾರ್ನಿಂಗ್ ಟೈಟ್ ಯಾನತ್ತು. ಪ್ರಸಾದನ ತೆಲ್ತೊಂದುಲ್ಲೇರು ಯಾನತ್ತಿ ಯಾನ್ ಪದ್ಯ ಪನ್ನಿ ಜಸ್ಟ್ ಅವೇ. ಒಳಗೆ ಸೇರಿದರೆ ಗುಂಡು, ಹುಡುಗಿಯಾಗುವಳು ಗಂಡು. ಒಳಗೆ ಸೇರಿದರೆ ಗುಂಡು, ಹುಡುಗಿಯಾಗುವಳು ಗಂಡು. ಬಿಸಿಯಾಗಿದೆ, ನಶೆಯೇರಿದೆ, ಮಿತಿ ಮೀರಿದೆ ಚೋಪನ. ಹೇ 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 ಹೇ. ಪ್ರಸಾದನ್ನ ತೆಲ್ತೊಂದುಲ್ಲೇರು. ಪ್ರಸಾದನ್ನ ಚಿಯರ್ಸ್ ಮಾಡ್ತೊಂದುಲ್ಲೇರು. ನಿಮ್ಮ ಮನೆ ಸೀಟ್ ಇದ್ದು? ಹೌದೌದು, ಸೀಟ್ ಇದ್ದು, ಸೀಟ್ ಇದ್ದು ಮನೆ. ನಿಖಿಲ್ ಬ್ರೋ, ನೋಡಿ, ಸೀಟ್ ಕಾಣ್ತದಲ್ಲ, ಸೀಟ್ ಇದ್ದು ಮನೆ. ಆಹಾ ಹಾ ಹಾ. ಒಳಗೆ ಸೇರಿದರೆ ಗುಂಡು, ಹುಡುಗಿಯಾಗುವಳು ಗಂಡು. ಸಂಗೀತ ದಿವಸ ಒಂದು ರೀಲ್ ಹಾಕಿದೆ ನೋಡಿ ಬಾ. ಆಯ್ತಾಯ್ತು. ಪಾರಿವಾಳ, ಒಂದು ಕಮೆಂಟ್ ಹಾಕಿಯ? ಪಾರಿವಾಳ, ವಿಡಿಯೋಗೊಂದು ಕಮೆಂಟ್ ಹಾಕಿ, ಆಗ ನೋಡ್ತೇನೆ. ಅಮ್ಮ ಕೇಂಡೇರಿಯೇ ಏರವು ಪಂಡು ಇರ್ನ ಅಮ್ಮನ ತೊಜಿಪಾಲೆ ಎನ್ನ ಮೋನೆ ತೋಜಿಲ್ಲದ ತೊಜಿಪಾಲೆ ಪಲ್ಲೆ ಅಕ್ಕ ಬಲ್ಲೆ ಏಪ ಮಾಲ ಪಾಪ ಮಾಲಶ್ರೀ. ಅವು ಪಾಪತ್ತು ಮಾಲಶ್ರೀ ಬಿಡ್ಲಿ, ಕೋರಿ ಪಾಪ ಇತ್ತೆ. ಚೆನ್ನಾಗಿರ್ತದೆ ಸಂಗೀತ ಹಾಡು ಹೇಳ. ಹೌದೌದು, ಒಳ್ಳೇದಾಗ್ತದೆ. ಹೌದೌದು. ನಿಖಿಲ್ ಅವರು ಬಂದರು. ಹಾಯ್ ನಿಖಿಲ್, welcome. Nikhil ಪಾನಾರ್ ಅವರು ಬಂದರು. ಮಿಸ್ಟರ್ ನಿಖಿಲ್ ಪಾನಾರ್ ಅವರೇ, ಹಾಯ್ ನಿಖಿಲ್ जी, आप कैसे हो? आप आपको तुळु कन्नड़ आता है? आप एक लाइक, लाइव को एक लाइक दीजिए. ಎಂಕೆ ಹಿಂದಿ ಪಾತೆರೆ ಓಲು ಓಲು ಆಪುಡು ಬೊಕ ಪುದರ್ಗೆ ಎಂದು ಗೊತ್ತಾವುಜಿ, ಏರೆಗ್ ಕನ್ನಡ ಬರ್ಪುಡು, ಏರೆಗ್ ತುಳು ಬರ್ಪುಡು. ನಿಖಿಲ್ ಅವರೇ, ನಿಮಗೆ ಕನ್ನಡ ಬರ್ತದಾ? ನೀವು ನಮ್ಮ ಚಾನಲ್ಗೆ ಸಬ್ ಆಗದಿದ್ರೆ ಸಬ್ಸ್ಕ್ರೈಬ್ ಆಗಿ. ಯಾಕೆ, ಸಬ್ ಇದೆ ತಾನೇ? ನೋಟಿಫಿಕೇಶನ್ ಆನ್ ಮಾಡಬೇಕು ಅಲ್ವಾ? ಮಾಡಿದ್ದೇನೆ, ಮಾಡಿದ್ದೇನೆ, ನೋಟಿಫಿಕೇಶನ್ ಆನ್ ಮಾಡಿದ್ದೇನೆ. ಹಾಂ, ತುಳು ಬರ್ಪುಣೆ. ಓಕೆ ಓಕೆ ನಿಖಿಲ್ ಅವರೇ, thank you. Tulu ಬರ್ತದಲ್ಲ? ಓಕೆ ಓಕೆ ನಿಮ್ಮದು ಕಾಫಿ ಆಯಿತಾ? ಟೀ ಆಯಿತಾ? ತಿಂಡಿ ಆಯಿತಾ? ನೀವು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಆಗದಿದ್ದರೆ ಸಬ್ಸ್ಕ್ರೈಬ್ ಆಗಿ. ಮತ್ತೆ ಒಂದು ಲೈವ್ಗೆ ಒಂದು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಚಾ ಪರಿಯರ ಅಕ್ಕ? ಪರಿಯ ಪರಿಯ ನಿಖಿಲ್ ಅವರೇ, ಪರಿಯೆ. ಈರ್ ಪರಿಯರ ಚಾ? ಎಂಕಿನಿ ದೋಸೆ ಇರಗದಾದೆ. ಸಂಗೀತ, ಹಾಯ್, ಹಲೋ, ಹೇಗಿದ್ದೀರಾ ನೀವು? Good morning and sweet days, all days happy your life. ಹೌದೌದು, ಎಲ್ಲ ಹ್ಯಾಪಿ ನಮ್ಮ ಲೈಫಲ್ಲಿ. ಹೌದು, ಮಸ್ತ್ ಬೇಜಾರ್ ಬೇನೆ ಪೂರ ಉಂಡು. ಮಿಸ್ಟರ್ ನಿಖಿಲ್ ಸಾಲಿಯನ್, ಪುದರ್ ಶೋಕುಂಡು. ನಿಖಿಲ್ ಅವರೇ, ಪುದರ್ ಶೋಕುಂಡು. ನಮ್ಮ ನಿಖಿಲ್ ಕುಡಂಜಿ ನಿಖಿಲ್ ಒಲ್ಲೇರು ಅಲೆ ಮೂಲ್ ನಿಖಿಲ್ ಅಲೆ ನಿಖಿಲ್ ಕುಮಾರ್ ಆರ್ಲೊಲ್ಲೇರು. ಅರ್ಜಂತಲ ಪುದರ್ ಶೋಕುಂಡು. ಗೊತ್ತಾಂಡೆ? ಇಜ್ಜಿ, ಎನ್ನ ಗುರ್ತುಂಡೆ ನಿಖಿಲ್ ಪಲ್ನಿಗೆ ಗುರ್ತ ಪಲ್ನಿಗೆ ಗೊತ್ತಾಯ್ತು ink. Prasad brother, hi, hello, ಹೇಗಿದ್ದೀರಾ ನೀವು? Good morning and sweet days, all days happy your life ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಸತ್ಯ. ನೋಟಿಫಿಕೇಶನ್ ಆನ್ ಮಾಡಿದ್ದೇನೆ, ಮಾಡಿದ್ದೇನೆಯಾ. ಅದು ಯಾಕೆ ಹಾಗೆ ಹೇಳುದು? ಹಾಗೆಲ್ಲ ಹೇಳ್ಬಾರ್ದು, ಆಣೆ ಮಾಡಿ ಹೇಳಬಾರ್ದು ಹಾಗೆ. ಆಣೆ ಮಾಡಿ ಹೇಳುತ್ತೀನಿ, ನಾನು ನಿನ್ನವಳು. ಓ, ಅದು ಪದ್ಯ ಉಂಟಲ್ಲ, ಚಂದ ಉಂಟು ಮಾರ್ರೆ. ಅದು ನನಗೆ ಲಿರಿಕ್ಸೇ ಬರುವುದಿಲ್ಲ. ಟೊಮೆಟೊ ಬಾತ್ ಜ್ಯೋತಿಸ್ ಅವರಿಗೆ ಜೈ. ಯಾರು ಪೋತೀರಿಯೇ? ಜ್ಯೋತಿಸ್ ಪೋತೀರ್. ಆ ಟೊಮೆಟೊ ಬಾತ್ ತಿಂದ್ರೆ ಪೋತೀರ್. ಅಪ್ಪಗ ಒರ ಮೆಸೇಜ್ ಮಲ್ತೊಂದಿತ್ತೆ ನಿಖಿಲ್ ಪನ್ಪುನ ಪುದರ್ಡ್. ಮತ್ತೆ ಬತ್ತೊಂದಿತ್ತಾರ ಅಪ್ಪಗ ಅಂದೆ इंगू ಗೊತ್ತಾಯಿಜಿ. मेरे को आता है संगीता का, आपको आता है? आप बोलिए, बोलिए, आप हिंदी में बोलिए. ನಾನು ಯಕ್ಷಗಾನ ಕಲಾವಿದ ನಿಖಿಲ್. ಹೌದೌದು, ಇವರದು ನಮ್ಮ ನಿಖಿಲ್ ಕುಮಾರ್ ಇದ್ದಾರಲ್ಲ, ಅವರು ಯಕ್ಷಗಾನ ಕಲಾವಿದ. ಅಕ್ಕ ಹಾಯ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಓ ಸೂರ್ಯ, ಮೊನ್ನೆ ನಿನ್ನ ಲೈವ್ಗೆ ಬಂದದಲ್ಲವ ಸೂರ್ಯ, ನೀನು ಮಾತಾಡುದಿಲ್ಲವ? ಯಾಕೆ ಮಾತಾಡುದಿಲ್ಲ ಸೂರ್ಯ? ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ ಸೂರ್ಯ. Thank you Surya, thank you so much. Preethi sis ಬರ್ತೇರು. Hi sis, good morning ಬಂದ ಹಾರ್ಟ್ ಕೊರೊಂದುಲ್ಲೇರು. ಪ್ರೀತಿ ಸಿಸ್, welcome ಇರೆಗ್. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಸೂರ್ಯ ಅವರು. ಹಾಯ್ ನವೀನ್ ಬ್ರೋ. ಸೂರ್ಯ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಸುಳ್ಳು ಹೇಳಿದರೆ ಮೋನೋ ಆಗಲ್ಲ, ಆಮೇಲೆ ನಾನು ಯಾಕೆ ಸುಳ್ಳು ಹೇಳ್ಬೇಕು? ಅಯ್ಯೋ ದೇವ್ರೆ, ಮೋನೋದು ಗ್ಯಾರಂಟಿ ಕೂಡ ಇಲ್ಲವಾ? ಇನ್ನು ನೋಡ್ಬೇಕಲ್ಲ ನಾವು, ಅಪ್ಲೈ ಮಾಡಿದ ನಂತರ ನೋಡ್ಬೇಕು. ಪಾರಿವಾಳ, ಮೋನದೆಲ್ಲ ಗ್ಯಾರಂಟಿ ಇಲ್ಲ. ಸುಬ್ರಹ್ಮಣ್ಯ ಅವರು ಬಂದರು. ಹಾಯ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಸುಬ್ರಹ್ಮಣ್ಯ ಅವರು. ಗುಡ್ ಮಾರ್ನಿಂಗ್ ಸುಬ್ರಹ್ಮಣ್ಯ ಅವರೇ. ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಪ್ರಿನ್ಸಿಸ್, ಕಾಫಿ ಅಂಡಿ ದಾದ ತಿಂಡಿ ತಿಂದಾರು? ಹಾಂ, ಓಕೆ ಓಕೆ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ನಿಖಿಲ್ ಅವರೇ, ನೀವು ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿದ್ದೀರಾ? ಆಗದಿದ್ದರೆ ಆಗಿ, ಆಯಿತಾ? ಮತ್ತು ನಿಮ್ಮದು ಚಾನಲ್ ಇದ್ದರೆ ನನಗೆ ಗೊತ್ತಾಗ್ತದೆ, ಕಮೆಂಟ್ ಹಾಕಿ. ಸೂರ್ಯ ನಗ್ತಾ ಇದ್ದಾನೆ. ಮತ್ತೆ ಎಂತ ಸೂರ್ಯ, ನಾವು ಎಷ್ಟು ಬೊಬ್ಬೆ ಒಡೆದು ಒಡೆದು ಹೋದದ್ದು ಮಾತ್ರ ನಿನ್ನ ಬಾಯಿಂದ ಒಂದು ಒಂದು ಮಾತು ಬರಲಿಲ್ಲ ಯಾಕೆ? ಬಾಯ್ ಅಂತ ಹೇಳ್ದೆ ನಿಖಿಲ್. ಬಾಯ್ ಬಾಯ್ ನಿಖಿಲ್. Thank you so much away Nikhil ಬತ್ತು ಸಪೋರ್ಟ್ ಕೊಡ್ಲಿಕ್ಕೆ thank you. Tea ಆಯ್ತಾ ಮೇಡಮ್? ಆಗಿದೆ, ಆಗಿದೆ, ಟೀ ಆಗಿದೆ. ಪ್ರೀತಿ ಸತೀಶ್, ಕೈಸೆ ಓ ಅಂತ ಕೇಳ್ತಾ ಇದ್ದಾರೆ ಪ್ರಸಾದ್ ಬ್ರೋ. ಪ್ರಸಾದ್, ಮೀಯರ ಇನಿ ಮೀತು ಜಿರಿ, ಇನಿ ಕೋರಿಗೂ ಮೀಪದಿರ್ ನಡ್ಜಲ್ಲ ಸೇರಿ. ಕಿರಣ್ ಬಕ್ಕ ನಮ್ಮ ಪ್ರಸಾದ್ ಅನ್ನೆಲ್ಲ ಇನಿ ಕೋರಿನ ಮೀಪದು ಬಿಡ್ತೀರಿ ಕಾಣೇನೆ. ಪಾರ್ಥ, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಅಕ್ಕೋ, good morning, like, thank you Surya, thank you so much. Preethi sister, hi, hello, ನಮಸ್ತೆ. ಹೇಗಿದ್ದೀರಿ ನೀವು? Good morning and sweet days, all days happy your life ಅಂತ ಹೇಳ್ತಾ ಇದ್ದಾರೆ. ಪಾರ್ಥ ಅವರು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಲೈಕ್ ಡನ್ ಪನದುಲೆ. Thank you so much ಪ್ರೀತಿಸ್, thank you. ಎಂಕ್ ಮಸಾಲ ಕಪ್ಪ ರೊಟ್ಟಿ. ಓ, ಮೇರೆಗೆ ಮಸಾಲ ಕಪ್ಪ ರೊಟ್ಟಿಗೆ. ನನಗೆ ಯಾಕೋ ವೈಟಿ ಜನರ ಜೊತೆ ಮಾತಾಡೋಕ್ಕೆ ಇಷ್ಟ ಆಗ್ತಾ ಇಲ್ಲ ಸಂಗೀತ, ಅದಕ್ಕೆ ಮಾತಾಡಲ್ಲ. ಓಕೆ ಓಕೆ, ಸಪೋರ್ಟ್ ಮಾಡಿ ನೀವು. ನೀವು ಸಪೋರ್ಟ್ ಮೆಸೇಜ್ ಹಾಕಿ, ನಾನು ಓದ್ತೇನೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಪಾರ್ಥ ಅವರು. ಇಜ್ಜಿ ಪ್ರೀತಿ ಅವರೇ. ಕಿರಣ್ ಬ್ರೋ, ಕೋರಿನ್ ಬ್ಯೂಟಿ ಪಾರ್ಲರ್ಗೆ ಲೆಸನ್ ಹೋಗ್ತೀರಿ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಮಂಜು ಸಿಸ್ ಬಂದರು. ಹಾಯ್ ಸಂಗೀತ ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಮಂಜು ಸಿಸ್. ಚಾ ಪರಿಯರ? ತಿಂಡಿ ತಿಂಡಾರ? ದಾದ ತಿಂಡಿ, ದಾದ ಸ್ಪೆಷಲಿನಿ? ಎಲ್ಲಿ ಮಾರ್ರೆ ನೀವು? ಕೋಡೆ ಬೈಜ್ಜಿ ಮಂಜು ಸಿಸ್, ಕೋಡೆ ಒಂಜಿ ಬೈಜ್ಜಿ ಬೇಲೆ ಇತ್ತಂಡ ಅಂಚ ಬೈಜ್ಜಿ. ನಾನಿಲ್ಲಿಯೇ, ನೀವಲ್ಲಿಯೇ. ಹಾಯ್ ಕಿರಣ್ ಬ್ರೋ ಪನಂದಿಲ್ಲ. ಲೈಕ್ ಡನ್ ಪನಂದಿಲ್ಲ. Thank you, thank you. Preethi madam, good morning ಅಂತ ಹೇಳ್ತಾ ಇದ್ದಾರೆ ಸುಬ್ರಹ್ಮಣ್ಯ ಅವರು. ಸುಬ್ರಹ್ಮಣ್ಯ ಹೊಸತು ಬರೋದು ಅಲ್ಲಲ್ಲ. ಮಂಜು ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳಿದ್ದಾರೆ. ಹಾಯ್ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಮಂಜು ಸಿಸ್. ಗುಡ್ ಮಾರ್ನಿಂಗ್ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಮಂಜು ಸಿಸ್. ಪಾರಿವಾಳ ಈಗ ಫುಲ್ ಬ್ಯುಸಿ ಸಂಗೀತ ಸಿಸ್, ಅದಕ್ಕೆ ಮಾತಾಡಲ್ಲ. ಓಕೆ ಓಕೆ ಪಾರಿವಾಳ, thank you so much. ನೀವು ಬ್ಯುಸಿ ಇದ್ದರೂ ಕೂಡ ನಮ್ಮ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತೀರಲ್ಲ, ಅದುವೇ ತುಂಬ ಖುಷಿ ಆಗ್ತದೆ. Thank you so much. ಎಲ್ಲರೂ ಕೂಡ, ಎಲ್ಲರಿಗೂ ಕೂಡ thank you. Support ಮಾಡುವ ಎಲ್ಲರಿಗೂ ಕೂಡ thank you. Subrahmanya ಅವರೇ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಮಂಜು ಸಿಸ್, ಹಾಯ್, ಹೆಲೋ, ಹೇಗಿದ್ದೀರಾ ನೀವು? Good morning and sweet days, all days happy your life ಅಂತ ಹೇಳ್ತಾ ಇದ್ದಾರೆ. ನಿಮ್ಮದು ಟಿಫಿನ್ಗೆ ಸ್ಪೆಷಲ್ ಎಂತ ಅಂತ ಕೇಳ್ತಾ ಇದ್ದಾರೆ ಕಿರಣ್ ಬ್ರೋ. ಕಿರಣ್ ಬ್ರೋ, ಹೆಂಗೆ ಕಪ್ಪ ರೊಟ್ಟಿ. ಸಪೋರ್ಟ್ ತಗೊಂಡು ಯಾರ್ಯಾರು ಬರ್ತಾರೆ ನೋಡಬೇಕಲ್ವ, ಅದಕ್ಕೆ ಆಗ ಆಗ ಲೈವ್ ಮಾಡೋದು. ಆಮೇಲೆ ಚಾರ್ಜ್ ಮಾಡ್ತೀನಿ. ನೀವು ಲೈವ್ ಮಾಡಿದ್ರಾ? ನನಗೆ ನೋಟಿಫಿಕೇಶನ್ ಬಂದರೆ ಖಂಡಿತ ಬರ್ತೇನೆ ಪಾರಿವಾಳ. ಕಿರಣ್ ಬ್ರೋ, ಆಂಡ ತಿಂಡಿ ಅಂತ ಹೇಳ್ತಾ ಇದ್ದಾರೆ. ನವೀನ್ ಬ್ರೋ, ತಿಂಡಿ ಆಯ್ತು ಅಂತ ಕೇಳಿದೆ. ಪ್ರೀತಿಸ್, ಪುಕ್ಸಟ್ಟೆ ಸಪೋರ್ಟ್ ತಗೊಂಡು ವೈಟಿ ಬಿಟ್ಟು ಹೋಗುವರೇ ಜಾಸ್ತಿ ಇವಾಗ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಪಾರಿವಾಳ. ಮಾತಿನಲ್ಲಿ ಹೇಳಲಾರೆ, ರೇಖೆಯಲ್ಲಿ ಗೀಚರ ಅವು ಬರ್ಪುಜ ಅಂದಿ. ಮಾತಿನಲ್ಲಿ ಹೇಳಲಾರೇನು, ರೇಖೆಯಲ್ಲಿ ಗೀಚರಾರೇನು, ಎಂತ ಪ್ರೇಯ, ಎಂತ ರೂಪಸಿ, ನನ್ನ ಪ್ರೇಯಸಿ. ಅವು ಬರ್ಪುಜಿ, ಲಿರಿಕ್ಸ್ ಬರ್ಪುಜಿ. ಜಗ್ಗಣ್ಣೆ, ಹಾಯ್. ನವೀನ್ ಬ್ರೋ, ನಮಸ್ತೆ ಮಲ್ತೊಂದುಲ್ಲೇರು. ತಿಂಡಿ ಆಗಿಲ್ಲ ಪ್ರೀತಿ ಅಕ್ಕ, ಮಾಡ್ಬೇಕಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ. ಹಾಯ್ ಪ್ರೀತಿ ಅಕ್ಕ ಅಂತ ನಮಸ್ತೆ ಮಾಡ್ತಾ ಇದ್ದಾರೆ ನಮ್ಮ ಜಗ್ಗಣ್ಣ. ವನಸು ಮಲ್ಪೊಡಿ ಪ್ರೀತಿ ಸಿಸ್ಟರ್ ಪನೊಂದುಲ್ಲೇರು ಕಿರಣ್ ಬ್ರೋ. ಕಿರಣ್ ಬ್ರೋ, ಯಾನೆ ಕಡೆಗೆ ಆರೋಗ್ಯ ಎಂಚೋಣ್ಣೊಂದು ತಲೆ ಸುದ್ದಿಜ್ಜಿ, ಕೋರಿನ ಮೀಯರಲೆ ತಗೋತೀರಿ. ಹಾಯ್ ಜಗ್ಗು ಬ್ರದರ್, ನನಗೆ ತಿಂಡಿ ಪುಂಡಿ. ಆ ಪುಂಡಿ ಪುಂಡಿ, ಚೀಪೆ ಪುಂಡಿಯೇ. ಹಾಯ್ ಮಂಜಕ್ಕ ಅಂತ ಹೇಳ್ತಾರೆ ಜಗ್ಗಣ್ಣ. ಹಾಯ್, ಆಡ ತಿಂಡಿ ಕೆನೋದುಳ್ಳೇರು. ಜಗ್ಗು ಬ್ರೋ, ಹಾಯ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಮಂಜು ಸಿಸ್. ಕಿರಣ್ ಬ್ರೋ, ಸೊಲ್ಮೆಲು ಅಂತ ಹೇಳ್ತಾ ಇದ್ದಾರೆ. ಅಮ್ಮ ಕಾಲ್. ಓಕೆ ಓಕೆ ಪ್ರೀತಿ ಸಿಸ್. ಅಮ್ಮ ಎಂಚೊಲ್ಲು ಎರಿಯುತ್ತೆ ಬಕ್ಕ ಪಲ್ಲೆ ಪೋದು ಬಲೆ ಪೋದು ಬಲೆ. ಯಾನ್ ಅಂಚಾಂಡ ಮೀದು ಬರ್ಪ. ಆ ವಾ ವಾ, ಒಂದು ಯಾನ್ ಏಪ ನಿಜ ಕಾತುನಿತ್ರೆ, ಏಹಪ್ಪ ಮೀಯರ ಪೊಪ್ಪೆ. ನಾನು ನಲ್ಲ ಮೀಪುನ ಸುದ್ದಿ ಬೈಜ್ಜಿ. ಇತ್ತೆ ತಿಂಡಿ ಮತ್ತೆ ಪ್ರೀತಿ ಅಕ್ಕ ಬರೋದಲ್ಲೇರು. ಮಂಜು ಸಿಸ್ ನಲ್ತಂದಲ್ಲೇರು. ಜಗ್ಗು ಬ್ರದರ್, ಮತ್ತೆ ಏನು ಸಮಾಚಾರ? ಪ್ರೀತಿ ಚಾಪರಿರ ತಿಂಡಿದದೆ? ಮಂಜು ಅಕ್ಕ ಉಂಡರ ಅಂತೂ ಚಪ್ಪೆ ಪುಂಡಿ. ಸಂಗೀತ ಚಪ್ಪೆನಾ? ರೆಸೆಟ್ ಪಾಡ್ ತಿಂದ್ರೆನಾ? ಕೋಡೆ ರಾತ್ರಿ ಮನಸ್ಸು ಮತ್ತೆ ಜಗ್ಗು ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಕೋಡೆ ರಾತ್ರಿ ಮನಸ್ಸು ಮಲ್ತಿರಾನು ಜಗ್ಗು ಬ್ರೋ. ಯಾನ ಸೌಖ್ಯ ಈರೇನ್ ಚೋಲ್ಲಾರ ಸಂಗೀತ ಸಿಸ್. ಯಾನ್ ಹುಷಾರುಲ್ಲೇ, ಹುಷಾರುಲ್ಲೇ. ನಮ್ಮ ಪ್ರಾಬ್ಲಮ್ ಉಂಡು ದಾಲ ಒಂದು ಪ್ರಾಬ್ಲಮ್ ಇಜ್ಜಿದ್ ಬಂದಿಜ್ಜಿ. ಆಂಡ ನಮ್ಮ ಮಾತಿರ್ಲ ತಿಕ್ಕನ ನಮ್ಮ ತೆಲ್ತೊಂದೆ ನಂಚ ಪ್ರಾಬ್ಲಮ್ ಮಸ್ತ್ ಉಂಡು ಜೀವನ. ಆಂಡ ಎರೆಗ್ಲ ತೊಚ್ಪಾರ್ ಬಲ್ಲಿ ನಮ್ಮ ಪ್ರಾಬ್ಲಮ್ ನಂಚ ಅಂಚ ತೆಲ್ತೊಂದು ಅಂಚ ತೆಲ್ತುಂಡಲ ಒಂತೆ ಖುಷಿ ಆಪುಂಡು. ಈ ಒಂಜಿ ಗಂಟೆ ಲೈವ್ ಕುಲ್ಲುವೆ ಮಾತಾಡಲ್ಲ ಪಾತೆರ್ದು ಅಂತ ಒಂಥರ ಖುಷಿ. ಅವು ಆ ಒಂಜಿ ಗಂಟೆನದೆ ಮಸ್ತ್ ಖುಷಿತ ಟೈಮ್. ನವೀನ್ ಬ್ರೋ, ಸಮಾಚಾರ ಏನೂ ಇಲ್ಲ. ಅಣ್ಣ ಡೆತ್ ಆಗಿದ್ದಾರೆ, ಅದರ ಕಾರ್ಯಕ್ರಮ ಸಂಡೆ ಅಂದೆ. ದಾದ ಏನಿ ಜಗಣ್ಣ? ಜಗಣ್ಣ ದಾದ ಏನನ್ನಾಗ ದಾದ ಆತಂಡೆ ಕಿರಣ್ ಬ್ರೋಗು. ಅರೆ ಕೊಂಚೂರು ಹುಷಾರಿತ್ತೆ ಜಿತ್ತೆ, ಹುಷಾರುಲ್ಲೇರಿಗೆ ಜಾಸ್ತಿ ಅಳಬೇಡಿ. ಇಲ್ಲಪ್ಪ, ನಾನು ಅಳುವುದಿಲ್ಲ. ಅಳಬೇಡ ಅಳಬೇಡ ನನ್ನ ಜಾಡ. ಏನ್ ಸಲ ಅಳಬೇಡ ಪಟ್ಟ ಅವು ಪದ್ಯ ಬರ್ಪುಡು. ಹಾ ಕಿರಣ್ ಬ್ರೋ ಆಂಡ ಸಾಕಿ ನೋವು ಇದ್ದವರೇ ಜಾಸ್ತಿ ನೋಗದು. ಹೌದು, ನೋವು ಮಸ್ತ್ ಉಂಡಿ ಅವೆ ಮಾತ್ರ ನಮ್ಮ ತೋಚ್ಪಾರ ಅಂಚ ನೋ ಮಾತಿರು ನಮ್ಮ ಪನ್ಪಿನಿ ಮಾತಿರ್ಗಲ ನೋವು ಪನ್ಪಿನ ಉಂಡೆ ಐತ ನೋಡುಟ್ಲ ಖುಷಿ ಆದುಪ್ಪೇರು ಅವೇ ಜೀವನತೆ ಅಂಚ. ಜೀವನ ಏರುಪೇರಿನ ಗಾಯನ ಅತೆ. ಜೀವನ ಏರುಪೇರಿನ ಗಾಯನ, ಒಮ್ಮೆ ನೋವು ಒಮ್ಮೆ ನಲಿವು. ಜೀವನ ಏರುಪೇರಿನ ಗಾಯನ. ಡ್ರಿಂಕ್ಸ್ ಜಾಸ್ತಿ ಅದು. ಓ ಅಂದೆ. ನೋವು ದಾಂತಿನ ನರಮನಿ ಇಜ್ಜೇರು ಅಂದಂದು. ನೋವು ದಾಂತಿನ ನರಮನಿ ಇಜ್ಜೇರು. ನೋವು ನನಿವು ಎನ್ನೋದು ಬಾಳರೈನು ಕಂಬಿಗಳು ನಡುವೆ ಈ ಪಯಣ ನಗುತ್ತ ಸಾಗು ಹಗಲಿರುಳು. ಏನೇ ಬರಲಿ ಬಾಳಿನಲಿ ಧ್ಯೇಯ ಒಂದು ಜೊತೆಗಿರಲಿ. ಏಳು ಬೀಳು ಎಲ್ಲ ದಾಟಿ ಏಳುತ್ತೀವೆ ನಾವುಗಳು. ಉಳಿಪೆಟ್ಟು ಬೀಳುವ ಕಲ್ಲೇ ಶಿಲೆಯಾಗಿ ನಿಲ್ಲುವುದು. ನಿನ್ನ ನೋವ ನುಂಗುವ ಜೀವವೇ ನೆಲೆಯಾಗಿ ನಿಲ್ಲುವುದು. ಯಾರಿಗೆಲ್ಲಿ ಅಲೆದಾಟ, ಯಾರಿಗೆಲ್ಲಿ ಪರದಾಟ, ನಮ್ಮ ಪ್ರತಿ ಕನಸು ನನಸಾಗುವ ಒಳ್ಳೆ ಕಾಲವು ಮುಂದಿದೆ. ಓ ಮನವೇ, ಓ ಮನವೇ, ನೀ ಕುಗ್ಗದಿರು. ಹ್ಮ್ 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 ಹ್ಮ್. ಒಂಜಿ ಪದ್ಯ ಉಂಡು ಏತ್ ಶೋಕು ಪಂತೇರ್ ಪಂಡ ನಮ್ಮ ಜೀವನಗೆ ಈತ್ ಹೋಲಿಕೆ ಆಪುಂಡು ಅವು ಪದ್ಯಡ್ ಪಂಡ. ಈ ಆ ನಾಲ್ ನಾಲ್ ಲೈನ್ ಡೇ ನಮ್ಮ ಜೀವನ ಉಂಡು ನಮ್ಮ ಕಾಪುಂಡು ಅತೆ. ಇದೆ ಪದ್ಯ ಪಣಿ ಐತೆ ನಾಲ್ ಲೈನ್. ಆ ನಾಲ್ ಲೈನ್ ಡೇ ನಮ್ಮ ಜೀವನ ನಡುತ್ತೊಂದು ನಮ್ಮ ಕಾಪುಂಡು. ನೋವು ನಲಿವು ಕಷ್ಟ ಸುಖ ಖುಷಿ ಐತ ನಡುಟೆ ನಮ್ಮ ಜೀವನ ಅಂಚ. ಮೇರೆಗ್ ದಾಲ ವರ್ಡ್ಸ್ ಪಾಡುಂಡಲ ಐಟ್ ಒಂಜಿ ಸಾ ಐಟ್ ಒಂಜಿ ಸಾಂಗ್ ಪನ್ಪೆರ್ಗೆ. ಅತ್ತೆ ಸಾಂಗ್ ಉಂಡು ಐಕ್ ಬನ್ನಿ ಆತೆ. ಕಾಲ ಮತ್ತೊಮ್ಮೆ ನಮಗಾಗಿ ಬಂತು, ನಮ್ಮ ಈ ಜೀವ ಒಂದಾಗಲೆಂದು. ಕಷ್ಟ ಸುಖವು ಸೋಲು ಗೆಲುವು ನಮ್ಮ ಬದುಕಲ್ಲಿ ಒಂದಾಯಿತು. ಕಾಲ ಮತ್ತೊಮ್ಮೆ ನಮಗಾಗಿ ಬಂತು, ನಮ್ಮ ಈ ಜೀವ ಒಂದಾಗಲೆಂದು. ನಮ್ಮ ಪ್ರತಿ ಕನಸು ನನಸಾಗುವ ಕಾಲವು ಮುಂದೆ ಇದೆ. ಹೌದೌದು, ಮಾತೆ ನನ್ನ ಸಪೋರ್ಟ್ ಇತ್ತನ ನಮ್ಮ ಕನಸು ಖಂಡಿತ ನನಸಾಪುಂಡು ಪನ್ಪೆ. ನಮ್ಮ ವೈಟಿದ ಕನಸು ಒಂಜಿ ನನಸಾವಳತಿ. ಅವು ಮಾತೆಲ್ಲ ಸಪೋರ್ಟ್ ಬೋಡ ಐಕ್. ಕಿರಣ್ ಬ್ರೋ ಬಂದ ತೆಲ್ತದ. ಅವು ನಮ್ಮ ಸಂಗೀತ ಟ್ಯಾಲೆಂಟ್ ಎಸ್ ಕೋಲರ್ ಇಜ್ಜಿ ಮಾರ್ರೆ. ಇಂಚಿ ಕೋಲರ್ ಇಜ್ಜಿ ಮಂಜು ಸಿಸ್ ಬಂದು ತೆಲ್ತದಲ್ಲೇರು. ಕಿರಣ್ಣಲ ಪುದರ್ಡ್ ಒಂಜಿ ಪದ್ಯ ಉಂಡು, ಅವು ಮಾತ್ರ ಪನ್ಪುಜಿ ಆನ್ ಬೊಡ್ಚಿ ಪನ್ನಿ. ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರಿ ಅರಳಿತು, ನಿನ್ನ ಈ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು. ಕಾಂಚನ ಗಂಗಾ ಏರಲಿ ಪ್ರೀತಿ, ಚಂದ್ರಮಂಡಲ ಸುತ್ತಲಿ ಪ್ರೀತಿ, ನಿನಗಾಗಿ ನಿನಗಾಗಿ ಪ್ರಾಣ ನೀಡುವೆ, ಕೊನೆವರೆಗೂ ಪ್ರೀತಿನ ಉಳಿಸಿಕೊಳ್ಳುವೆ. ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು. ಕಿರಣ್ ಬ್ರೋ ಬಂದ್ ಬರೊಂದುಲ್ಲೇರು ತೆಲ್ತೊಂದುಲ್ಲೇರು, ಬೇಗ ಹುಷಾರಾಲೆ ಕಿರಣ್ ಬ್ರೋ ಅಂದ ಅಂದ್ ಬೇಗ ಹುಷಾರಾಲೆ. ಹಾಯ್ ಮಂಜು ಸಿಸ್ ಪನೊಂದುಲ್ಲೇರು ನಮ್ಮ ನವೀನ್ ಬ್ರೋ. ಮುದ್ದು ಬತ್ತೇರು, ಹಾಯ್ ಮುದ್ದು, ಎಂಚೊಲ್ಲಾರು ಮುದ್ದು? ಪೊಸದ್ ಬರ್ಪಿನೇ ಎನ್ನ ಚಾನಲ್, ಫಸ್ಟ್ ಬರ್ಪಿನಾ ಮುದ್ದು? ಮುದ್ದಿನ ಹುಡುಗಿ ಚಂದ, ಮೌನದ ರೂಪವೇ ಅಂದ, ಅಂದಕ್ಕೆ ಚಂದವಂತೆ ಇವಳ ಅಂದವು. ಸೂಪರ್ ಸಾಂಗ್ ಪನೊಂದುಲ್ಲೆ ನಮ್ಮ ನವೀನ್ ಬ್ರೋ. ಲೈಕ್ ಕೊರಿಯ ಪನೊಂದುಲ್ಲೇರು ನಮ್ಮ ಮುದ್ದು. ಹಾಯ್ ಮುದ್ದು ಸಿಸ್ ಪನೊಂದುಲ್ಲೇರು ನವೀನ್ ಬ್ರೋ. ಹಾಯ್ ನವೀನ್ ಬ್ರೋ, ಸೊಲ್ಮೆಲ್ ಪನೊಂದುಲ್ಲೇರು. ಎಂಕ್ ಹರೀಶನ್ ಲಿಂಕ್ ಕಡಪುರಿಯೇರು ಅಂದೆ ಮುದ್ದು. Thank you so much ಬತ್ತಿನೇಕ್, support ಮನ್ಪೆರ್ ಬತ್ತಿನೇಕ್ thank you ಮುದ್ದು. ಇರ್ ಲೈವ್ ಮಲ್ಪುವರ ಪಲ್ನೆ. ಮಂಜು ಸಿಸ್ ನಲ್ತೊಂದುಲ್ಲೇರು, ಸೂಪರ್ ಪನೊಂದುಲ್ಲೇರು, thank you. ಒರ ಕಾಟಿಪಲ ಬಸ್ ಸ್ಟ್ಯಾಂಡ್ ಫುಲ್ ಇನ್ನ ಲೈವ್ ಪತ್ತೊಂದು ಫೇಮಸ್. ಈರ್ ದಾಲ ಫೇಮಸ್ ಮಲ್ಪುನ ಅವಳು ಫೇಮಸ್ ಆವು ಬೊಕ ತನ್ನಾತಿಗೆ. ಹಾಯ್ ನವೀನಣ್ಣ ಅಂತ ಹೇಳ್ತಾ ಇದ್ದಾರೆ ಮುದ್ದು. ಮುದ್ದು ಭಾಗ್ಯಶ್ರೀ ತಂಗಿ ಗುಡ್ ಮಾರ್ನಿಂಗ್ ಅಂತ ಹೇಳಿದ್ರು ಮಂಜು sis. Thank you so much Manju sis. ಇಜ್ಜಿ ಅಕ್ಕ ಪನೊಂದುಲ್ಲೇರು. ನಮ್ಮ ಎಸ್ ಆರ್ ಎಸ್ ಅವರು ಬಂದರು. Hi S R S, good morning. ಒಬ್ಬ ಕಣ್ಣು ದೊಡ್ಡದಾಗಿದೆಯಾ ಎಸ್ ಆರ್ ಎಸ್? ಏನು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ನನಗೆ ಆ ಕಣ್ಣು ನೋಡಲಿಕ್ಕೆ ಆಗುದಿಲ್ಲ ಮಾರ್ರೆ. ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ, ಆ ಚಂದ್ರನ ಗಮನ, ಭೂತಾಯಿಯ ಋತುಗಾನ, ನಮ್ಮಿಬ್ಬರ ಈ ಮಿಲನ ಬಾನಂಚಿನ ಹೊಸಗಾನ. ನಾ ನಿನಗೆ ನೀ ನನಗೆ ಜೀವನ ನಗುತ್ತಲಿದೆ. ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ, ಆ ಚಂದ್ರನ ಗಮನ, ಭೂತಾಯಿಯ ಋತುಗಾನ, ನಮ್ಮಿಬ್ಬರ ಈ ಮಿಲನ ಬಾನಂಚಿನ ಹೊಸಗಾನ. ನಾ ನಿನಗೆ ನೀ ನನಗೆ ಜೀವನ ನಗುತ್ತಲಿದೆ. ದೇವರಾಟ ಬಲ್ಲವರಾರು, ಆತನ ಎದುರು ನಿಲ್ಲುವರಾರು. ಮಂಜುಸಿ ಸೂಪರ್ ಪನೊಂದುಲ್ಲೆರ್, thank you. ನಿಲ್ಲುವರಾರು ರು ರೂ ಗೋಬರ್ಪುಳು, ರೂ ಗೋಬರ್ಪುಳು ಪಳ್ಳಿ ಪದ್ಯ ರು ರಾ ರಾ. ರಾಜಾ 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 ಹೆಂಗಿರಬೇಕು ಗೊತ್ತಾ ನನ್ನ ರಾಜ ರಾಜಾ ರಾಜಾ ರಾಜಾ. ನಾ ಮೆಚ್ಚೋ ಹುಡುಗ ರಾಜರ ರಾಜ, ಜಕ್ಕಿ ಚಾನು ಜೇಮ್ಸ್ ಪಾಂಡು ಯಾರು ಇಲ್ಲ ಇವನ ಮುಂದೆ. ರಾಮಚಾರಿ ಹಾಡುವ ಅವು ಬರ್ಪುಜಿ. ರಾಮಚಾರಿ ಹಾಡುವ ಲಾಲಿ ಹಾಡ ಕೇಳವ, ನೀಲಿ ಬಾನಿ ನೂರಿಗೆ ಬೆಳ್ಳಿ ದೀಪ ನೀನವ, ಬೆಳಕು ನೀನೇ ಭೂಮಿಗೆ ಉಸಿರು ಎತ್ತ ತಾಯಿಗೆ, ನಗುವೆ ನಿನ್ನ ಆಜ್ಞೆಯು ಅಳುವೆ ನಿನ್ನ ಗಂಧದ ಗೊಂಬೆಗೆ. ರಾಮಚಾರಿ ಹಾಡುವ ಲಾಲಿ ಹಾಡ ಕೇಳವ, ನೀಲಿ ಬಾನಿ ನೂರಿಗೆ ಬೆಳ್ಳಿ ದೀಪ ನೀನವ. ವಾಯ್ತೆ ಅಲ್ಪ ಗಣಪತಿ ಟೆಂಪಲ್ದ ಅಲ್ಪ ಈರ್ನ ಲೈವ್ ಆನ್ ಮಲ್ತ್ ಕುಲ್ವೆ ವೈರಲ್ ಆಪುಂಡಿ ಅಪಗ. ವಾ ವಾ. ಅನೀಶ್ ಬತ್ತೆರ್. ಹಾಯ್ ಅನೀಶ್ ಪನೊಂದುಲ್ಲೆರ್. ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ಅನೀಶ್. ಗುಡ್ ಮಾರ್ನಿಂಗ್ ಅನೀಶ್. ಎಂಚೋಲರ್? ಚಾ ಪರಿಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ಚಾ ಆಂಡ್ ಪನೊಂದುಲ್ಲೆರ್. ವಾವ್ ಪನೊಂದುಲ್ಲೆರ್ ನವೀನ್ ಬ್ರೋ. Thank you Naveen. Naveen bro super support ಉಲ್ಲೆರ್. ಉಪವಾಸಯೇ ಕಣ್ಣಿಗೆ ಚೂರು ಮಲ್ ಉಪವಾಸಯೇ ಕಣ್ಣಿಗೆ ಕಣ್ ಕಣ್ಣಿಗೆ ಚೂರು ಮರೆಯಾದರೆ. ದಾದಿ ಕಣ್ಣಿಗೆ ಚೂರು ಮರೆಯಾದರೆ? ಉಪವಾಸ ಈ ಕಣ್ಣಿಗೆ ನೀ ಚೂರು ಮರೆಯಾದರೆ. ಆ ಅವು ಪದ್ಯನಾ? ಅವು ಬರ್ಪುಜಿ. ಶಿಲ್ಪ ಶೆಟ್ಟಿ ಬತ್ತೀರಿ. ಮಂಜು ಓಲು ಅವು? ಮಂಜು ಅವು ನೂರು ಬಾಳು. ಅವು ಈರೆ ಪನೋಡು ನೂರು ಬಾಳು. ಅವು ಎಂಕ್ ಮಸ್ತ್ ಲಾಯ್ಕ್ ಅಪ್ಪು ನೀರು ಪನ್ನಾಗ. ಎಂಕಣಾತ್ ಬರ್ಪುಜಿ ಅವು. ಐತ ಲಿರಿಕ್ಸ್ ಬರ್ಪುಜಿ. 100 ಜನ್ಮ ಕೂಡಿ ಬಾಳುವ ಜೋಡಿ ನಮ್ಮದು. ಎಲ್ಲ ಎಲ್ಲೆ ಮೀರಿದಾಗಲು ಪಯಣ ನಿಲ್ಲದು. జరిಮಾ ಜನರೆದುರಿನಲ್ಲಿ ನಿನ್ನ ನೆರಳಾಗಿ ಕಾಯುವೆ. ಆತೆ ಬರ್ತೀನಿ ಆತೆ. ಕಿರಣ್ ಬ್ರೋ ದಾದ? ಕಿರಣ್ ಬ್ರೋ ಬಂದು ಹೇಳ್ತೊಂದುಲ್ಲೆ. ಚಾಂಡೆ ಸೇಮಿಗೆ ಪನೊಂದುಲ್ಲೆ. ಅಂದೆ ಸೆಮೆದೊಡ್ಡೆನಾ? ಸೂಪರ್ ಅನೀಶ್ ಬ್ರೋ. ಪದ್ಯ ದಾದ ಸೌಂಡು? ದಾದ ಪಂಡ ಪಿದೈಡ್ ರೋಡ್ ಸೈಡ್ ಗಾಡಿ ಪೋಪುಂಡು. ಬಕ್ಕ ಅವ್ಲು ಒಂದು ಶಂಖ ಉರ್ತೊಂದುಲ್ಲೆ. ಶಂಖನಾದಕ್ಕೆ ಏನೊಂದುಂಡು. ಅವು ಶೋಕ ಆಪುಂಡು ಕೇಂಡ್ರೆ. ರಾಜರಾಜಗೆ ಮಂಜು ಸಿಸ್ ಅಂದ ಅಂದ ಟ್ರೈ ಮಾಡಿ ಬರುತ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಮಂಜು ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತು ಒಂತೆ ಬರ್ಪುಂಡು. ಇರ್ನಾತ್ ಬರ್ಪುಜಿ ಎಂಕ್ ಲಿರಿಕ್ಸ್. ಅವು ಮಾತ ಶೋಕ ಆಪುಂಡು. ಈರೇ ಪನೋಡು ಅವು ಪದ್ಯ. ಅವು ಎಂಕೋಸ್ಕರ ಈರ ಅವು ಪದ್ಯ ಪನೋಡು. 100 ಜನ್ಮ ಜನ ನಿನ್ನ ನೆರಳಾಗಿ ಕಾಯುವೆ. ಕುಡವಾ ಬತ್ತಂಡು ಕುಡವಾ ಗೋಪಂತೆ ಪದ್ಯ ಅನ್ಪಿನಿ. ವಸಂತ ಕಾಲ ಬಂದಾಗ ಮಾವು ಚಿಗುರಲೇಬೇಕು, ಕೋಗಿಲೆ ಹಾಡಲೇಬೇಕು, ಕಂಕಣ ಕೂಡಿ ಬಂದಾಗ ಮದುವೆ ಆಗಲೇಬೇಕು, ಮಂಗಳ ವಾದ್ಯ ಮೊಳಗಲೇಬೇಕು. ಕಿರಣ್ ಬ್ರೋಗು ರಾಣಿ ರಾಣಿ ಪಂದು ಒಂಜಿ ಪದ್ಯ ಬನ್ನಿ. ರಾಣಿ ರಾಣಿ ಬರ್ಪುಜಿ ಪದ್ಯ. ರಾಣಿ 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 ನಿನಗೆಂದು ಮೆಚ್ಚಿದೆ ನಾನು. ಅವು ಅವು ಪದ್ಯ ರಾಣಿ ರಾಣಿದ ಅವು ಉಂಡತಿ. ನಿನ್ನ ಎಂದು ಮೆಚ್ಚಿದೆ ನಾನು. ಅವು ಫಸ್ಟ್ ಪದ್ಯ ಬರ್ಪುಜಿ ಆಯ್ತಾ. ಮನಶ್ರೀ ಬಂದರು. ಹಾಯ್ ಮನಶ್ರೀ, welcome. Coffee ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಮಿಂಚಾಗಿ ನೀನು ಬರಲು ನಿಂತಲ್ಲಿಯೇ ಮಳೆಗಾಲ, ಬೆಚ್ಚಗೆ ನೀ ಜೊತೆಗಿರಲು ಕೂತಲ್ಲಿಯೇ ಚಳಿಗಾಲ, ವಿರಹದ ಬೇಗೆ ಸುಡಲು ಎದೆಯಲ್ಲಿ ಬೇಸಿಗೆಗಾಲ, ಇನ್ನೆಲ್ಲಿ ನನಗೆ ಉಳಿಗಾಲ? ನಾನಿನ್ನ ಕನಸಿಗೆ ಚಂದಾದಾರನು, ಚಂದ ಬಾಕಿ ನೀಡಲು ಬಂದೇ ಬರುವೆನು. ನಾನೇರ ಹೃದಯದ ವರದಿಗಾರನು, ನಿನ್ನ ಕಂಡ ಕ್ಷಣದಲ್ಲೇ ಮಾತೇ ಮರೆವೆನು. ಮನಶ್ರೀ ಸಪೋರ್ಟ್ ಅಂದಿದ್ದಾರೆ. ಸೂಪರ್ ಸಾಂಗ್, ಸೂಪರ್ ಸಂಗಿ ಸಿಸ್ ಪನೊಂದುಲ್ಲೆರ್ ಮಂಜು ಸಿಸ್. ಮಂಜು ಸಿಸ್ ಬೊಡ್ಚಿ, ನಾಚಿಕೆ ಆಗುತ್ತಿದೆ. ಓ ಯಾಕೋ ಕಾಣೆ ನನಗೆ ನಾಚಿಕೆಯಾಗುತ್ತೆ, ನನಗೆ ನಾಚಿಕೆಯಾಗುತ್ತೆ. ಕಿರಣ್ ಮಧ್ಯ ಮಂದಾರ ಪುಷ್ಪವು ನೀನು ಪನೊಂದುಲ್ಲೆರ್. ಮಂದಾರ ಪುಷ್ಪವು ನೀನು, ಸಿಂಧೂರ ಪ್ರತಿಮೆಯು ನೀನು, ಗಂಧರ್ವದ ರಾಣಿ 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 ಹಳೆ ಒಂದೇ ರಾಣಿ. ಅವು ರಾಣಿ ಕಿರಣ್ ಬ್ರೋ ಗಾವೆ. ಮನಶ್ರೀ ಹೇಳಿದ್ದು. Thank you Manashree, thank you so much. Pulao ಅಂತ ಹೇಳ್ತಿದ್ವಿ. ಇವತ್ತು ನಾವು ಪಲಾವ್ ಡೇ ಅನ್ನು ಆಚರಿಸ್ತಾ ಇದ್ದೇವೆ. ನಿಮ್ಗೆ ಪಲಾವ್ ಅಂದ್ರೆ ನಮಗೆ ಖುಷಿ ಆಗಿದೆ ಮನಶ್ರೀ ಅವರೇ. ಓ ವಾನ ಮುನಿದ ನಾಚಿಕೆ ಮಾರ. ಹೌದು, ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಸೂಪರ್ ಅಂತೇಳಿ ಗೊತ್ತು. ಮಂಜು ಫುಲ್ ನಾಚಿಕೆ ಆಗುತ್ತೆ. ಹೌದೌದು, ಹೌದಾ? ನಾಚಿಕೆ, ಹೌದೌದು. ಯಾಕೋ ಕಾಣೆ ನನಗೆ ನಾಚಿಕೆ ಆಗುತ್ತೆ. ಅಯ್ಯೋ ದೇವ, ಈ ಕಿರಣ್ ಬ್ರೋಡ ನಾಚಿಕೆ ಡಾಯ್ಜಿ. ದೇವ. ಆವಾ ವಿತ್ತ ಜೋರು ನಾಚಿಕೆ ಆವು ಪನೊಂದುಲ್ಲೆರ್. ಐಕೆ ಒಂಜಿ ಪದ್ಯ ತುಲೆ, ಶೋಕದ ಪದ್ಯ ತಿಕ್ಕಂಡಾವ ಅತೆ. ನಾಚೆಯಾಗತ್ತೆ ತೇ ತಾ ತಾ. ತೇರ ಏರಿ ಅಂಬರದಾಗೇನೆ ಸರನಗುತ್ತಾನೆ, ತೇರ ಏರಿ ಅಂಬರದಾಗೇನೆ ಸರನಗುತ್ತಾನೆ, ಮರಗಿಡ ತೂಗ್ಯಾವೆ ಚಿಲಿಪಿಲಿ ಹಕ್ಕಿ ಹಾರ್ಯಾವೆ. ಮನಶ್ರೀ ಅವರು ನಾಗ್ತಾ ಇದ್ದಾರೆ ಆಹಾ ಅಂತ. ಹೇಮಂತ್ ಬತ್ತೇರು, ಹಾಯ್ ಹೇಮಂತ್, welcome. ಅಂದ್ ಇತ್ತೆ ಜೋರು ನಾಚಿಕೆ ಆವು ಕಿರಣ್ ರೋಗ್ ಸಂಗಿಸಿ ಸಂದ ಅಂದ್ ನಾಚಿಕೆ ಆಪುಂಡು ಗ್ಯಾರೇಗ್ ಈ ನಾಚಿಕೆ ಡಾಯ್ಜಿ. ಮಂಜುಳಕ್ಕ ಹಾಯ್ ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ಟರ್, ಪ್ರೀತಿ ಸಿಸ್ಟರ್ ಕಾಲ್ ಬತ್ತನ್ಗೆ ಪೋಯೇರು, ಬರುವೇರು ಬರುವೇರು, ಬೇಲೆ ಉಂಡು ಪನೊಂದುಲ್ಲೆರ್. ಬಾಯ್ ಪನೊಂದುಲ್ಲೆರ್ Hemanth, bye Hemanth, thank you so much. ಬತ್ತದ ಲೈಕ್ ಕೊರ್ನೆಕ್ thank you. Single antakshari competition, ಹೌದೌದು. ನಾನು ಎಲ್ಲಿವರೆಗೂ ನಿಲ್ಲಿಸಿದ್ದು? ಅದಲ್ಲ, ಮರಗಿಡ ತೂಗ್ಯಾವೆ ಚಿಲಿಪಿಲಿ ಹಕ್ಕಿ ಹಾರಿಯಾವೆ. ಇನ್ನು ಕೂಡ ವಾ ಬಂತಲ್ವ ಮಾರ್ರೆ, ಯಾವುದು ಆಡುದು ವಾ? ಬಾರೆ ಬಾರೆ ಬಿಂದಿಗೆಯ ಮೋರೆ ತೋರೆ ಬಾರೆ ನನ್ನ ಕುರುಬನ ರಾಣಿ, ಕೋಟಿ ಕೋಟಿ ಚುಕ್ಕಿ ತಾರೆ ಎಲ್ಲ ಸೇರಿ ಎರಕ ಒಯ್ದ ನನ್ನ ಒಂದು ಕಿಲ ಕಿಲವಾಣಿ. ಯಪ್ಪೋ ಯಪ್ಪೋ ರೂಪ ಇವಳು ನೀಲಾಂಜನ ದೀಪ, ಆ ಭೂಮಿಯಾಗೆ ಅಪರೂಪ ಇವಳು ನನ್ನೆಂಡಯ್ಯೋ ಭೂಪ. ಎಂಗವಳು ದುಂಡು ದುಂಡು ಕೋರಿ ಸೊಪ್ಪು ಸೊಪ್ಪು ಸೊಪ್ಪು, ಬಾರೆ ಬಾರೆ ಬಿಂದಿಗೆಯ ಮೋರೆ ತೋರೆ ಬಾರೆ ನನ್ನ ಕುರುಬನ ರಾಣಿ. ನೀ ಆಯ್ತಾ, ನೆನಪಿಟ್ಕೊಳ್ಳಿ. ನೀ ಲೈಕ್ ಕೊಡ್ತುಜಿ ದಾಯ ಲೈಕ್ ಕೊರ್ರೆ ಕೊರ್ಲೆ ಲೈಕ್ ದಾಯ ಕೊತ್ತುಜಿ ಕೊಡ್ತುಜಾರೆ ಹೇಮಂತ್ ಲೈಕ್ ಕೊರ್ಲಿದುಕ. ಶಾಂತ ಸಿಸ್ ಉಡುಪಿಗೆ ಪೋತಾರೆ ಇರು ಪ್ರಸದನ್ನೇ ಪಂಡೇರಿ ಇರು ಉಡುಪಿ ಬೈದರ್ಗೆ ಯಾನ್ ಅಂಚೆನೆ ಎನ್ನೆ ಇರು ಬೈಜರತೆ ಲೈವ್ಗು ಅಂಚೆ ಎನ್ನೆ. ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. Good morning Shanta sis, welcome. ಚಾಪರ್ಯರ ತಿಂಡಿ ತಿಂಡರ ದಾದ ತಿಂಡಿ. ಹಾಯ್ ಹೇಮಂತ್ ಪನೊಂದುಲ್ಲೆರ್. ಹಾಯ್ ಪ್ರೀತ್ ಸಿಸ್ ಬರ್ತೀರ, ಹಾಯ್ ಹೇಮಂತ್ ಪನೊಂದುಲ್ಲೆರ್. ಈನ ದಾದ ಸಾಂಗ್ ಎನ್ನ ಅವ್ವೇ ಸಾಂಗ್ ಮಾತೆಲ್ಲ ಪನ್ಪಿನೇ ಎನ್ನ ಸಾಂಗ್. ಬಾಯ್ ಪನೊಂದುಲ್ಲೆರ್. ಹಾಯ್ ಶಾಂತ ಸಿಸ್, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಪ್ರೀತಿ ಅಕ್ಕ ಹಾಯ್ ಪನೊಂದುಲ್ಲೆರ್. ಹೇಮಂತ್ ನೋಟಿಫಿಕೇಶನ್ ಬೈಜಿ ಸ್ವರ ಚೆಕ್ ಮಲ್ತೆ ತಿಕ್ಕಿಜಿ ಸಿಸ್ ಅಂದೆ. ನೋಟಿಫಿಕೇಶನ್ ಕಡಪುರ್ನೆ ಇಜ್ಜ ಅಂದೆ ಮೊಕುಲೆನ್ನ ದಾದ ಮಲ್ಪುನು. ಕೋರಿ ಲೆತ್ತೊಂದು ಬರ್ಪೆ ಆವಾವ್ ಕರಾಟೆ ಕ್ಲಾಸ್ ಕೋರಿನ ಬುಡ್ತೇರ್ ಲೆತ್ತೊಂದು ಬರ್ರೆ ಪೋಲೆ ಆವ ಆವಾವ್. ಪ್ರೀತಿ ಅಕ್ಕ ದುರ್ಗಾ ಅಕ್ಕ ಅಂದ್ ಅಂದ್ ಅನ್ಯ ಮಂದ ಅಂದ್ ಹೇಮಂತ್ ಎಂಚವಲ್ಲ ಚಾ ಬರಿಯರಾ. ಹಾಯ್ ಪ್ರೀತಿ ಮೇಡಮ್, ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಮನಶ್ರೀ. ಹಾಯ್ ಪ್ರೀತಿ ಸಿಸ್, ಹಾರ್ಟ್ ಕೊಡ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಅಂತ ಹೇಳಿ ದೇಗ ಶಾಂತ ಸಿಸ್ ಪರದಿಲ್ಲ ಜೋರುಂಡು ಬರ್ಲದು ಈ ಹೇಮಂದ್ರ ಮಂಡಿ ಪಾಡ್ವೆ. ನೀನು ಇರುವಾಗ ಬೇರೇನು ಬೇಕಿಲ್ಲ, ಅದು ಹೊಸತು ಹೊಸ ಸಾಂಗ್ ಬರುದಿಲ್ಲ ಮನಶ್ರೀ. ನೀನು ಇರುವಾಗ ಬೇರೇನು ಬೇಕಿಲ್ಲ ಅದು ಬರುದಿಲ್ಲ ಮಾರ್ರೆ. ಯಾನ್ ಉಲ್ಲೆ ಈರಿಜ್ಜಾರು ಪನೊಂದುಲ್ಲೆರ್ ಅಂದ್ ದಾಯೆಗ್ ಅಂಚ ಪಂಡಿನಿ ಸಿಸ್ ಗೊತ್ತಾಯ್ಜಿ ಗೊತ್ತುಜಿ. ಈರ್ ಉಡುಪಿಗೆ ಬೈದಾರ್ ಪಂಡಿರಾರು, ಯಾನ್ ಪಂಡೆ ಆರ್ ಬರೇರಿ ಪಂಡೆ. ಹಾಯ್ ಮನಶ್ರೀ, ಗುಡ್ ಮಾರ್ನಿಂಗ್, ಟಿಫಿನ್ ಆಯ್ತಾ ನಿಮ್ದು ಅಂತ ಕೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಬೊಕ್ಕ ದಾದ ಸಾಂಗ್ ದುರ್ಗಕ್ಕನ ಸಾಂಗ್ ಎಡ್ಡಾಪುಂಡು ಸಮ್ ಹೇಮಂತ್. ಈರ್ ಒಂಜಿ ದಿನ ಇಂಚ ಕುಲೊಂದು ಒಂಜಿ ರಡ್ಡ್ ಸಾಂಗ್ ಬಲ್ಲೆ ತುಕ ಅಪಗಿನ ಮನಸ್ಸುಡು ಏತ್ ಶೋಕ ಆಪುಂಡು ಪಂಡ ಅವು ಒಂಜಿ ಫೀಲಿಂಗ್ಸ್ ಉಂಡತೆ ಏತ್ ಎಡ್ಡೆ ಆಪುಂಡು ಅಂದ್ ಈರ್ ತೂಲೆ. ಬೇಜಾರನಾಗ ಒಂಜಿ ಸಾಂಗ್ ಬಲ್ಲೆ, ಬೊಕ್ಕ ಖುಷಿ ಆನ ಕೂಡ ಒಂಜಿ ಸಾಂಗ್ ಪಲ್ಲೆ, ಅಪ ಶೋಕ ಆಪುಂಡು ತೂಲೆ. ಹೇಮಂತ್ ಅಂಚ ಪನರೆ ಬಲ್ಲಿ ಪಾಪ ಹೇಮಂತ್ ಅಂಚನೆ ಪನ್ಪಿನ ಅವು ಅಭ್ಯಾಸ ಆತುಂಡು ಎಂಕಿತ್ತ. ಹೇಮಂತ್ ಬ್ರೋ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ಮಂಜು ಸಿಸ್. ಹೇಮಂತ್ಗ್ ಬೇತೆ ಟೈಮುಡು ಒಂಜಿ ಗಂಟೆ ಕುಲ್ಲೆರೆ ತೀರುಂಡು ಮೂಲು ಬರಿ ಬಲಿಪೆರ್ ಬಲಿಪೆರ್ ಸಿಸ್ ಅಂದ್ ಅಂದ್. ಪ್ರೀತಿ ಮೇಡಮ್ ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಪಲಾವ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ದಾದ ತಿಂಡಿ, ಅರೆ ಕಪ್ಪ ರೊಟ್ಟಿಗೆ ಮಸಾಲೆ ಕಪ್ಪ ರೊಟ್ಟಿ ದಾದ ತಿಂಡಿ. ಪ್ರೀತಿ ಸಿಸ್ ಬಾಯ್ ಬಣ, ಬಾಯ್ ಹೇಮಂತ್, ಬಾಯ್ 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 ಒಂತೆ ಒಂತುಲೆ ಹೇಮಂತ್. ಪ್ರೀತಿ ಸಿಸ್ಲ ಪಾತೆರ್ಲೆ ಸಿಸ್ ದಾದ ತಿಂಡಿ. ಮಂಜು ಸಿಸ್ ಕಪ್ಪ ರೊಟ್ಟಿ ಪನೊಂದುಲ್ಲೆರ್. ಪ್ರೀತಿ ಅಕ್ಕ ಬಾಯ್ ಪನೊಂದುಲ್ಲೆರ್. ಹಾಯ್ ಪ್ರಸಾದ್ ಕಿರಣ್ ಬ್ರೋ ಪನೊಂದುಲ್ಲೆರ್. ಬೇಲೆ ಉಂಡು ಹೇಮಂತ್ ಬೊಕ್ಕ ಸಮಾಚಾರ ನೀನಿರೋ ಬೇರೇನು ಬೇಕು ಅಂದಿ ಅವು ಹೆಂಗ್ ಬರ್ಪುಜಿಯೇ ಅವು ಪದ್ಯ ಹೆಂಗ್ ಬರ್ಪುಜಿ. ನೀನು ಇರುವಾಗ ಬೇರೆ ಏನು ಬೇಕಿಲ್ಲ. ಅವು ಒಂದೇ ಬರ್ಪುಜಿ ಆಗಲ್ಲ. ದಾದನ ಎಂಕ್ ಇನ್ಸ್ಟಲ್ಲ, ದಾದನ ಎಂಕ್ ಇನ್ಸ್ಟಾಗ್ರಾಮ್ ಉಡ್ಲ ಪಂಡೀರ್. ಪ್ರೀತಿ ಸಿಸ್, ದಾದೆ ದಾದಾಂಡ್ ಪೋಪಿನ ಮಂತ್ ಉಂತುಲೆ. ದಾದಲ ಇಜ್ಜಿ ಪ್ರೀತಿ ಅಕ್ಕ. ನಮ್ಮ ಜಗ್ಗಣ್ಣೆ ಸಪೋರ್ಟ್. Thank you Jagganna. ಯಾನ್ ಪೋಪುನು, ಆ ವಾ ವಾ, ಎಂಕ್ ಬೇಲೆ ಉಂಡು, ಆ ವಾ ವಾ. ಆಂಡ್ ಬೇಜಾರ್ಲ ಸಾಂಗ್, ಖುಷಿಕ್ಲ ಸಾಂಗ್ ಅತ್ತೆ ಸಂಗಿಸಿ ಸಣ್ಣ. ಯಾನೊಂಜಿ ಎನ್ನ ಬೇಜಾರ್ಗ್ಲ ಸಾಂಗ್, ಖುಷಿಕ್ಲ ಸಾಂಗ್. ಬೊಕ ದಾದ ಬೇಜಾರ್ ಪಂಡ ಬೇಜಾರ್ ಮಲ್ತದೆ ಕುಲ್ಲರೆ ಇಜ್ಜಿ. ಅಪಗಲ ಒಂಜಿ ಪದ್ಯ ನೆನೆ ಬರ್ಪು, ಖುಷಿ ಆನಗ ಒಂಜಿ ಪದ್ಯ ನೆನೆ ಬರ್ಪು. ನಂಚ ಏರು ದಾದ ಪನ್ನಿ? ಶಾಂತ ಸಿಸ್ ಪನೊಂದುಲ್ಲೇರು. ಪ್ರೀತಿ ಸಿಸ್ ಅಂದ್ ಏರ್ ಪನ್ನಿ? ಜ್ಯೋತಿ, ಜ್ಯೋತಿ ಸರ್ ಇಜ್ಜೆರ? ಆರು ಸರಿಯ ಪಾತಿನ್. ಜ್ಯೋತಿ ಸಿಸ್ಸತಿ ಎಂಕ್ ಮೋಸ ಮಂತೇರು. ಏರು ಮೋಸ ಮಂತೀನಿ ಇರೆಗ್? ಏಮಂತ ಇರೆಗ್ ಮೋಸ? ಇರೆಗ್ ಮೋಸದ ಪಂದ್ ಪದಲ ಗೊತ್ತುಂಡ? ಏರ್ ಮಲ್ತಿನ್ ಪಲ್ಲೆ? ಪೋವಡೆ ಏಮಂತರು, ಒಂತೆ ಉಂತುಲೆ. ಓಕೆ ಏಮಂತ್, ಬಾಯ್. ಬೇಲೆ ಉಂಡಾ ಪನೊಂದುಲ್ಲೇರು. ಬೊಕ್ಕ ಅಕ್ಲೆನ ಇನ್ಸ್ಟಾಗ್ರಾಮ್ ಪೋದು ಏಮಂತಗ್ ದರ್ಪುಡು. ಏಮಂತಗ್ ಸಿಸ್ ದಾದಾಂಡಿಯೇ? ದಾದಾಂಡ್ ಕುಡ ದಾದಾಂಡ್? ಜ್ಯೋತಿ ಅಕ್ಕ, ಇನ್ಸ್ಟಾಗ್ರಾಮ್ ಪನ್ಪೇರು ಪಂಡೇರು, ಆನ್ಲೈನ್ ಇಜ್ಜೇರು. ಏನಿಕ್ಕಿರಿಗೆ ಇನ್ಸ್ಟಾಗ್ರಾಮು ಕಜಿಪ್ಗ ಅಕಲ್ನ? ಈರು ಯೂಟ್ಯೂಬ್ ಲೈವ್ಗೆ ಬಲೆ ಪಾತೆರ್ಲ ಕಳ್ಳ. ಸೂಪರ್ ಸಪೋರ್ಟ್ ಉಲ್ಲೇರು. ಸೊಲ್ಮೇಲು. ತೆಲಿಕೆದ ಬೊಳ್ಳಿ ದುರ್ಗಾಂಬಿಕಾ ಪನದಲ್ಲೇರಾ. ಕೇಶವ್ ಬ್ರೋ, ನಮಸ್ತೆ. ಎಂಚೊಲ್ಲರೆ? ಚಾ ಪರಿಯರಾ? ತಿಂಡಿ ತಿಂಡರಾ? ದಾದ ತಿಂಡಿ? ಜಗ್ಗಣ್ಣ ಪರಿಯರಾ ಕೆನಂದ್ರೆ. ಪ್ರೀತಿಸ್ ಏರು ಮೋಸ ಮಲ್ತೀನಿ ಏಮಂತ ಬ್ರೋಗ? ಅವು ಏರು ಮೋಸ ಮಲ್ತೀನಿ ಪನೊಡತ? ಪನೊಡಿತೆ ಲೈವ್ ಫುಲ್ ಪನೊಡಿ. ಇರು ಪೋಪಿನ ಚಿತ್ತೆ ಅರ್ಧ ಅರ್ಧ ಪಂದು. ಉಡುಪಿಡು ತುಯ್ಯೆ ಪಂಡೀರು ಸಿಸ್. ಅವು ಮೇರು ಪ್ರಸದನ್ನೇ ಬನ್ನಿ, ಪ್ರಸದನ್ನೇ ಬನ್ನಿ. ಉಡುಪಿಡು ತುಯ್ಯೇರು ಕೆರೇರು. ಈರು ಉಡುಪಿಗೆ ಬೈದಾರಿಗೆ ಅದು. ಜ್ಯೋತಿ ಅಕ್ಕ ಪಡದಲ್ಲೇರು. ಓಲ ಈರ್ಲ ಲಕ್ಕನೆ ಏರ್ಲ ತುಯ್ಯೇರ ಅಂಚಲ ಆದುಪ್ಪಿಗೆ. ಈರ್ಲಕ್ಕನೆ ಎತ್ತೆರಾರು ಉಡುಪಿದಾರು. ಕೇಶವ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪಂಡ. ಹಾಯ್ ಪ್ರೀತಿಸ್, ನಮಸ್ತೆ ಪನೊಂದುಲ್ಲೇರು. ಪ್ರಸಾದ್ ಬ್ರೋ, ಪಂಡೀರ್ ಪ್ರೀತಿಸ್ ಇನ್ಸ್ಟಾಗ್ರಾಮ್. ಆ ಅಂಚನೆ ಈರ್ಲಕ್ಕನೆ ಇತ್ತೇರು ತೋಜೋಡು. ಅಂಚನೆ ಆರು ತೂವೇರೆ ಒರಿಯಲಕ್ಕ ಏಳು ಜನ ಉಪ್ಪುವೇರು ಪನ್ಪೇರು ಗೊತ್ತಾಂಡೆ. ಆದುಪ್ಪು ಈರ್ಲಕ್ಕನೆ ಉಪ್ಪೇರಾರು. ನಮಸ್ತೆ ಶಾಂತಕ್ಕ ಪನೊಂದುಲ್ಲೇರು. ಅಕ್ಲೇನ ಇನ್ಸ್ಟಾಗ್ರಾಮು ಕೇನುನು ಏಮನ್ ಪೊಕ್ಕಡೆ ಮೂಲ ನಮಕ್ ಲೈವ್ಗೆ ಸಪೋರ್ಟ್ ಮಲ್ಪೆರಾರಿಗೆ ಆಪುಜಿ. ಕೂಡ ಇನ್ಸ್ಟಾಗ್ರಾಮ್ ಎಂಚಿನ ಪನ್ಪುನು? ಸಂಗೀತ ಸೂಪರ್ ಪನೊಂದುಲ್ಲೆ. Thank you. Message ಮನ್ಪೇರ? ಮನ್ಪುಜೇರ್ ಮೆಸೇಜ್. ಬೊಕ್ಕ ದಾದೇಕ್ ಅಂದ್ ಏನೇಕ್ ದಾದೇಕ್ ಇರಿಗೆ ಇನ್ಸ್ಟಾಗ್ರಾಮ್ ಪೂರ ದಾಯೆ? ಸೂಪರ್ ಸಪೋರ್ಟ್. ಈರ್ನ ಒಂಜೆಕ್ಲ ರಿಪ್ಲೈ ಕೊರಲಿ ಏರ್ಲ. ಈರ್ ಬರೋಡಾಡ ಎಂಕಲ್ ಯೂಟ್ಯೂಬ್ ಚಾನಲ್ಗೆ ಬರೋಡು, ಲೈವ್ ಬತ್ ಪಾತೆರೋಡು. ದಾದನ ಪ್ರೀತಿ ಸಿಸ್ ಪನೊಂದು ತಿರ್ದೊಂದು. ಪ್ರೀತಿ ಅಕ್ಕ, ತಿಂಡಿ ಆಂಡ್. ಪುಂಡಿ ಪನೊಂದುಲ್ಲೇರು. ಕೇಶವ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ. ಜ್ಯೋತಿ ಅಕ್ಕ ಮೋಸ ಪನೊಂದುಲ್ಲೇರು. ಅಯ್ಯೋ, ಪನೊಚಿ ಮಾರ್ರೆ ಅಂಚ ಪೂರ ಪೊಕ್ಕಡಿಜಿನ ಪಾಪ. ಜ್ಯೋತಿ ಸಿಸ್ ಆರ್ ಪಾಪ ಒಯ್ಕ್ಲೆಜ್ಜೇರು. ಶಾಂತ ಕಾಯ್. ಕೇಶವ್ ಬ್ರೋ, ಗುಡ್ ನೈಟ್ ಪನೊಂದುಲ್ಲೇರು. ಗುಡ್ ನೈಟ್ ಆಂಡ ಆತ್ ಪೊಕ್ಕ ಕಾಂಡೆ ಉಂಡು. Good morning, good morning. ಒಂದು ಸ್ಪೆಲ್ಲಿಂಗ್ ಒಂದು ಮಿಸ್ಟೇಕ್ ಆಯ್ತು. ಮಂಜು ಸಿಸ್ ಸೊಲ್ಮೇಲು ಪನೊಂದುಲ್ಲೇರು. ಅವು ಕನ ಶಾಂತ ಸಾರ್ ಕೆಲವರ ಕೊಲ್ದಿನಡೆಗೆ ಇಮೇಜ್ ಮಲ್ಪೇರು. ಏತ್ ಪಂಡ ಫೋಟೋಗ್ರಾಫರ್ ಆತ ಎಡ್ಡೆ ತೂಂಡಲ ಅಂದಿತ್ತೆ. ಕನನ ಒಂದು ಕನನ. ಓ ದೇವರೇ, ಕನಸೋಯಿದು ನನಸೋಯಿದು, ನನ್ನೆದೆಯಲಿ ಬಂದ ಮೊದಲ ಸಿಂಚನ. ಹಾಯ್ ಜಗಣ್ಣ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಬಾಯ್ ಪನೊಂದುಲ್ಲೇರು. ಪ್ಲೀಸ್ ಸಿಸ್ ಬಂತು ಎಂತದುಲ್ಲೇರು. ಹೇಮಂತ್, ಬಾಯ್, ಟೇಕ್ ಕೇರ್ ಪನೊಂದುಲ್ಲೇರು. ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮನ್ಪುನ ಬೊಕ್ಕ ಮನ್ಪುನ. ಎಂಜಿನೇಕ್ ಮೆಸೇಜ್ ಮಲ್ಪುನ ಮಾರ್ರೆ? ಇರು ಕಾಸು ಇರಿನಪ್ಪ ನೆಟ್ ಉಪ್ಪುಂಡ ಮೆಸೇಜ್ ಮಲ್ಪುನಾಗ? ಶಾನ್ಸಿಸ್ ದಾದಿ ಕಾಂಡೆನೆ 90 ಪಾಡಿಯಾರೆ ಏರಿಯೇ? ಯಾನ್ ಯೂಟ್ಯೂಬ್ ಬರ್ಪುಜಿ. ಈರ್ ಬರೋಡೆ ಮಂತ್ ಈರ್ ಬರೋಡೆ ಆಪುಂಡು. ಅಕ್ಕನಕ್ಲೆ ತೂವೆರೆ ಕಾಣಲ್. ಈರ್ ಬರೋಡೆ ಆಪುಂಡು. ಎಂಗುಲ ಅಕ್ಕನಕುಲು ಮೂಲು ಬಾತ ಕುರ್ಸಿರು ಕುಲ್ಲಿಯ ಪಂದಾನ. ಈರ್ ಬರೋಡೆ ಎಂಗ್ಲೇನ್ ತೂವೆರೆ. ಐಡಿ ಡಾಡಲ್ ತೂದು ಪೋಡಾಪುಂಡು ಈರ್ ಎಂಗ್ಲೇನ್. ನನ ಇನ್ಸ್ಟಾಗ್ರಾಮ್ ಪನ್ಪುಜರು. ಇಜ್ಜಿಜ್ಜಿ, ಇನ್ಸ್ಟಾಗ್ರಾಮ್ ಇಜ್ಜಿ. ಬ್ಲಾಕ್ ಮನ್ಪೆ. ಏರೇನು ಬ್ಲಾಕ್ ಮಲ್ಪುವರ್? ಇರೇನೆ ಪೂರ ಬ್ಲಾಕ್ ಮಲ್ಪೇರು ತೂಲೆ. ಓಕೆ ಸಂಗಿ, ನಾನು ಹೊರಡುವೆ. ನಾಳೆ ಬರುವೆ ಲೈವಿಗೆ. ಮಂಜು ಸಿಸ್, ನಿಕಾಲ್ ಅಲ್ಪ ಒಂಜಿ ಮೆಹಂದಿ ಉಂಡೆ. ಮಂಜು ಸಿಸ್, ನಿಕಾಲ್ ಅಲ್ಪ ಒಂಜಿ ಮೆಹಂದಿ ಉಂಡ. ಬರಿತೆಲ್ಲ ಅಡಿಜಿನ ಅಂಚಿ ಆ ಏರಿಯಾಡ್ ನಿಕಲ್ನ. ಯೂಟ್ಯೂಬ್ ಬ್ಲಾಕ್ ಮಲ್ಪೆ ದಾಯ ಬ್ಲಾಕ್ ಮಲ್ಪನು. ಬಾಯ್ ಸಂಗಿ ಸಿಸ್, ಲಾಟ್ಸ್ ಆಫ್ ಮೋಕೆ ಸಿಸ್ ಪನೊಂದುಲ್ಲೆರ್. Thank you, thank you. ಇರೆಗ್ಲ lots of ಮೋಕೆ. Thank you. ಬತ್ತದ ಸಪೋರ್ಟ್ ಮಂದಿನಿಕ್ thank you so much. The Manju ಸಿಸ್ ಇರ್ ಕೋಡೆ ಲೈವ್ ಮಲ್ದರತೆ. ಯಾನ್ ಎಂಡ ಆಯ್ಬಕ ಬತ್ತೀನಿ ಲೈವ್ ತುನಗ ಎಂಡ ಆದಿತ್ತು ನಾವು. ಬಾಯ್ ಪ್ರೀತ್ ಸಿಸ್ ಪನೊಂದುಲ್ಲೆರ್. ಹೇಮಂತ್ ದಾದಾಂಡ ಇರೆಗ್ ಬ್ಲಾಕ್ ಮಲ್ಪ ಚಂದ ದಾಯಿ ಬ್ಲಾಕ್ ಮಲ್ಪುನು. ಬಾಯ್ ಹೇಮಂತ್ ಪನೊಂದುಲ್ಲೆರ್. ಹೇಮಂತ್ ಪೋವೊಡ್ಚಿ ಉಂತುಲೆ ಬೇತೆ ಲೈವ್ ನೇಲೆರಾಪುಡು. ಬಾಯ್ ಮಂಜು ಸಿಸ್. ಮನಶ್ರೀ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಬಾಯ್ ಕೇಶವ್ ಬ್ರೋ. ದುರ್ಗಾ ಅಕ್ಕಗೆ ದಾದ ಗೊತ್ತು ಇನ್ಸ್ಟಾಗ್ರಾಮ್? ಇಜ್ಜಪ್ಪ, ಎಂಕ್ ದಾಲ ಗೊತ್ತು. ಯಾನ್ ಓಲುಲ್ಲ ಇನ್ಸ್ಟಾಗ್ರಾಮ್, ನಮ್ಮ ಒಂದೇ ಯೂಟ್ಯೂಬ್ ಮಾತ್ರ. ಎಂಕ್ ದಾಲ ಗೊತ್ತು. ಈರ್ ನೀಂದು ತರಂದು ಗೊತ್ತುಂಡು ಎಂಕ್. ಐಟ್ ಇನ್ಸ್ಟಾಗ್ರಾಮ್ ಪೂರ ನೀಂದದ ಬೈದಿನಾರು ಈರ್ ಗೊತ್ತುಂಡು ಎಂಕ್. ಎಂಕ್ಲೆ ದಾಲ ಗೊತ್ತುಜಿ ಇನ್ಸ್ಟಾಗ್ರಾಮ್ the. Bye all, take care ಪನೊಂದುಲ್ಲೆ. ಯಾನ್ ಬರ್ಪುಜಿ ಪನೊಂದುಲ್ಲೆರ್. ಸಬ್ ಬ್ಲಾಕ್ ಮಲ್ಪ ಆವ ಆವ. ಎಂಕ್ ಮೆಹಂದಿ ಪೋರೆ ಉಂಡು ಸಿಸ್ಸಿನಿ ಅಂದೆ. ಎಂಕುಲೊಂಜಿ ಮೆಹಂದಿ ಪೋರೆ ಉಂಡಿ ಪ್ರಿನ್ಸಿಸ್ ಓಲ್ ಒಂದು ಎಂಕ್ಲೆ ಎಲ್ಲ ಮದುವೆ ಆಪಿನ ಒಂಜಿ ಅಂಚಿದನೆ ನಾನು ಉಡುಪಿದನೆ ನಾನು ಪೊಣ್ಣನ ಪೊಣ್ಣನ ಬಟ್ಟಿ ಅಣ್ಣನ ಬಟ್ಟಿಯಾ. ಬಾಯ್ ಮಂಜು ಅಕ್ಕ. ಟ್ಯಾಂಕರ್ ಬತ್ತಿಜಿಡ ಪಲ್ಲೆ ಅವು ಬ ಬೈಜ್ಜಿಗೆತೆ. ಟ್ಯಾಂಕರ್ ಬೈಜ್ ಅರೆಗಿನ ಪುಂಡಿಗೆ ಪುಲಾವ್ ಇಜ್ಜಿ. ಟ್ಯಾಂಕರ್ ಬತ್ತಿ ನಾನು ಪುಲಾವ್ ಅರೆಗಿ. ಎಂಕ್ಲೇನಾ ಏರಿಯಡ್ ಇಜ್ಜಿ, ನಿಕಲ್ನ ಏರಿಯಡ್ ಇಜ್ಜಿ. ಅಂಜನ ಬೇತೆ ತೋಜೊಡವು. ಪ್ರೀತಿ ಅಕ್ಕ ಒಲ್ಪ ಉಲ್ಲರ್ ಕೆಲವೊಂದಿನ ಅಂದೆ. ಓಕೆ ಸಿಸ್. ಮಲ್ಲೇಜಿ ಯಾನ್ ಇಂಚೆನೆ ಲೈವ್ ಮಲ್ದಿನಿ ಅಂದೆ. ಯಾನ್ ಬಕ್ತುನಗ ವಿಡಿಯೋ ಒಂದು ಆತನ ಆದ ಆತನ ಲೈವ್ ಇಲ್ಲಡುಲ್ಲೆ ಮಂತ್ ಪನೊಂದುಲ್ಲೆರ್. ಜಗ್ಗು ಬ್ರೋ ಸಪೋರ್ಟ್ ಉಲ್ಲೆರ್. ಬೊಕ್ಕ ದಾದೆಕ್ ಪನ್ಪುನು ಇನ್ಸ್ಟಾಗ್ರಾಮ್ ಕೊರ್ಪುಜಿಂದ್? ಇನ್ಸ್ಟಾಗ್ರಾಮ್ ಇಜ್ಜೆಂಡ ಹೇಮಂತ್ ಜೋರುಲ್ಲೆರ್ ಅಂದಂದ್. ಆರ್ ಇನ್ಸ್ಟಾಗ್ರಾಮ್ ಪೂರ ನೀಂದದ್ ಬೈದಿನಾರ್. ಬೊಕ ಮನ್ಮಿನಿ ಎಂಕ್ ಲೈಕ್ ಕೊರೆ ಗೊತ್ತಿಜ್ಜಿ, ಎಂಕ್ ಸಪೋರ್ಟ್ ಮನ್ಪೆರೆ ಗೊತ್ತಿಜ್ಜಿ. ಇತ್ತೆ ಗಾಸಿಪ್ ನೈಟ್ ಡಿಜೆ ಪಾಡ್ನ ಗೊತ್ತಾವು ಎಂಕ್ ಅಲ್ಪ ಪಾಡ್ ಆ ಅಂದ. ನೈಟ್ ಡಿಜೆ ಪಾಡ್ನ ಗೊತ್ತಾಪುಂಡತೆ. ಎಂಕೊಂಜಿ ಬರ್ರೆ ಉಂಡು ಅಂಚಿ ಅಂಚಿ ಒಂಜಿ ಮೆಹಂದಿ ಬರ್ರೆ ಉಂಡು ಬಯ್ಯಾಗ. ಯೂಟ್ಯೂಬ್ ಸಬ್ ಬ್ಲಾಕ್ ಮಲ್ಪ ದಾಯೆ ಬ್ಲಾಕ್ ಮಲ್ಪುನು ಹೇಮಂತ್? ಎಲ್ಲ ಸ್ಯಾಟರ್ಡೆ ಆತೆ. ದಾದ ಮದಿಮೆ ಸಾಯ್ಬೇರೆ ಎಲ್ಲತ್ತು ಎಲ್ಲತ್ತು ಮದಿಮೆ ಮದಿಮೆ ಐತಾರ. ಇನಿ ಮೆಹಂದಿ ಮದಿಮೆ ಎಲ್ಲ ಇಜ್ಜಿ. ಸ್ಯಾಟರ್ಡೆ ಮದಿಮೆ ಇಜ್ಜಿ, ಐತಾರ ಮದಿಮೆ, ಆದಿತ್ಯವಾರ ಮದುವೆ. ಮಂಜು ಸಿಸ್ ಎಲ್ತೊಂದುಲ್ಲೆರ್. ಬಲೆ ಬಲೆ ಪನೊಂದುಲ್ಲೆ. ಅಂಚಿ ಬರ್ರೆ ನಾಳೆ ಗೊತ್ತಾಪುಜತೆ ಅಲ್ಪ ಬರ್ಪ. ಬರ್ಕ ಬರ್ಕ ಬರ್ಕ. ಯಾನ್ಲ ನಾನು ಲೈವ್ ಎಂಡ್ ಮಲ್ಪೆ. ಇಂಕೊಂಜಿ ಮದ್ಮೆ ಪೋರುಂಡು ಸಾ ಅಲ್ಲ ಅಡಿಗೆಲ್ಲ ಬರ್ಪ ಮಾರ್ರೆ. ಸಾರಿಗೊಂಜಿ ಪಿನ್ನು ಪಿನ್ನು ಪಾಡ್ರೆಂಡು. ಸಾರಿಗೊಂಜಿ ಸಾರಿಗೊಂಜಿ ಪಿನ್ನು ಪಾಡ್ರೆಂಡು. ಬೇಲೆ ಮಸ್ತ್ ಉಂಡು. ಇಲ್ಲದ ಬೇಲೆ ಆತುಜಿ. ಒಚ್ಚೆರುಂಡು, ಅಡಿಪೆರುಂಡು, ಒಚ್ಚೆರುಂಡು, ಕೆಲವು ಬೇಲೆ ಉಂಡು. ಮದ್ಮೆ ಪಿದಡ್ ಮದ್ಮೆ ಮಾತ್ರ ಲೇಟ್ ಆಪುಂಡು ಪೋನಾಗ. ಮದ್ಮೆಗೆ ಒಂಜಿ ಗಂಟೆ ಕರಿ ಉಂಡು ಪೋನಾಗ. ಅಂಚಂಡ ಸಂಜೆ ಲೈವ್ ನಮ್ಮ ಒಟ್ಟಾರ ಬರ್ಪುಂಡ? ಆ ಲೈವ್ ಇಜ್ಜಿ, ಲೈವ್ ಇಜ್ಜಿ. ಲೈವ್ ಈರ್ನ ಒಟ್ಟಾರ ಬರ್ರೆಲೆ ಯಾವು ವೀಡಿಯೋಡ್ ಬರ್ರೆಲೆ ಯಾವು ಈರ್ನ ಒಟ್ಟಾರ. ಅಲ್ಪ ಈ ವಿಡಿಯೋ ಮೆಂತೆ ಎತ್ತೊಂದು ಪೋಯಣ ಈರ್ನ ಒಟ್ಟಾರ ಉಪ್ಪು ಅಲ್ಪ ಅಪ್ಪಗೆ ಇರುವಲ್ಲೇ. ಸಂಡೆ ಮದಿಮೆ ಎಂಕ್ಲೆನ ರಿಲೇಷನ್ ದಲ ಅಂದೆ. ಎಂಕಲ ಸಂಡೆ ಮದಿಮೆ ಪೋಪುಜಿ ಎಂಕ್ಲೆ. ಒಂದೆಕ್ ಸಂಡೆ ಒಂಜಿ ಬೊಜ್ಜು ಪೋಯರುಂಡು. ಅಂಚೆ ಸಂಡೆ ಪೋಪಿನಿ. ಇನ್ನಿತ ಮೆಹಂದಿ ಪೋದು ಬರ್ಪಿನಿ. ಮಂಜು ಸಿಸ್ ಬಯ್ಯಡ ಅಡಿಗೆ ಮಲ್ಪೊಚ್ಚಾವೆ? ಆ ಬಯ್ಯಡ ಅಡಿಗೆ ಮಲ್ಪೊಚ್ಚಾವೆ? ಆರು ಕಟ್ಪೇರು ಕೇಶವಬ್ರು. ವನಸಿಗೆ ಪೋಪಿನ ಈ ರತ್ತು ಲೇಟ್. ಯಾನ್ ಪಡದದೆ ಮೇರೆ ಹಸ್ಬೆಂಡ್ ಬರೋಡು ಡ್ಯೂಟಿ ಇದ್ದು ಆರ್ಲೆ ಒಟ್ಟಿಗೆ ಪೋಪಿನಿ. ಅಂಚ ಯಾನ್ ವನಸಿಗೆ ಪೋಪಿ ವನಸೆ ಮಾತ ಅಂಚತ್ತಿ. ಇನಿ ವೆಜ್ ಅತೆ, ಅವಳು ನಾನ್ ವೆಜ್ ಬರೋಪ್ಪು ವನಸಿಗೆ. ಹಸ್ಬೆಂಡ್ ಬತ್ತೆಗೆ ಹೋಗಿನಿ. ಆರು ಬನ್ನಂಗನೆ 12 ಗಂಟೆ ಕರಿ ಉಂಡು. ಐದಕ್ಕ ಪೀದಾರ್ದು ಪೂರ ಪೋನಾಗ 1 ಗಂಟೆಲ್ಲ ಕರಿವು. ಮೂಜರೆ ಮುಟ್ಟ ಉಪ್ಪು ಇರೋಳು ಮದ್ಮೆ ಮದ್ಮಲ. ಅಂಚ ದಾಲ ಟೆನ್ಷನ್ ಇಜ್ಜಿ. ಏಮಂತ ಪೋಯಿರಾ ಆಕಿರೊಂದುಲ್ಲೇರು. ಏಮಂತ ಪೋಯಿರಾ ಅಂದಿ. ಆರ್ ಇನ್ಸ್ಟಾಗ್ರಾಮ್ಗೆ ಸೀದಾ ಪೋಯಿರಾ ಅಂದಿ. ಅರೆಗೆ ಇಷ್ಟ ಪಂಡ ಬಾರಿ ಇಷ್ಟ ಆತನು. ಓಕೆ ಕೇಶವ್ ಬ್ರೋ. ಎಂಕ್ ದಾಲ ಹೇಳಿಕೆ ಇಜ್ಜಿ. ಸಂಗಿಸಿಸ್ನ ಒಟ್ಟು ಪೋಡ ಆ ವಾ ವಾ ಬಲೆ ಪೋಯ್ ಪೋದು ಬರ್ಕ, ಪೋದು ಬರ್ಕ, ರಡ್ಡು ಉಣುದು ಬರ್ಕ. ಎಂಕ್ ನೆಕ್ಸ್ಟ್ ವೀಕ್ ಗುರುವಾರದ ಬೊಕ್ಕ ಡೈಲಿ ಫಂಕ್ಷನ್ ಅಂದೆ ಪ್ರಿನ್ಸಿಸ್ ಅಂದ್. ಎಂಗಲ್ಲ ಬಾ ಬರ್ಪಿನ ಅವಳು ಕೆಲವು ಉಂಡು ಮದಿಮೆ. ಅವು ಒಂದು ಪೋಂಡ ಮುಟ್ಟ ಮಣ್ಣ ಮದ್ಮೆ ಪೂರ ದೂರ ದೂರ. ಅಂಚ ಜೋಕುಲು ಬನ್ನಾಗ ಬಕ್ ಬರ್ರೆ ಅಪ್ಜ ಐಕ್ ಮೆಹಂದಿ ಕಾಣಲ್ಲ ಪೋದು ಕವರ್ ಕೊಡ್ದು ಬರ್ಪಿನ ಕಳ್ಳ ಅಂಚ. ಜಗ್ಗು ಬ್ರೋ ಸಪೋರ್ಟ್ ಉಲ್ಲೇರು ಜಗ್ಗಣ್ಣ. Thank you away, thank you Jagganna. Jagganna ಬೊಕ್ಕ ಸಮಾಚಾರ ಪನೊಂದುಲ್ಲೇರು ಪ್ರೀತಿ ಸಿಸ್. ಅಣ್ಣನೇ ಅಣ್ಣ ಲೈವ್ ಎಂಡ್ ಮನ್ಪೆ. Thank you so much away ಮಾತಿರ್ಗಲ. Live ಬಗ್ ಲೈವ್ಗೆ ಬತ್ತ ಸಪೋರ್ಟ್ ಮಲ್ತಿನ ಮಾತಿರ್ಗಲ ಧನ್ಯವಾದಗಳು. ಈ ಮುರಣಿ ತೂತ ವನಸ್ತ ಪ್ಲೇಟ್ ಸುರುಟು ಪತ್ತೊಂದರ್ ಮೆಹಂದಿ ತೂತಾರೆ ಇರು. ಫುಲ್ಲು ತೂಲೆ ಅವೆ, ವಿಡಿಯೋ ತೂಟ ಫುಲ್ಲು ತೂಲೆ. ಕೇಶವ್ ಬ್ರೋ, ಫಸ್ಟ್ಗೆ ಒನಸ್ಸಿಗೆ ಆದ್ಯತೆ ಕೊರೊಡತೆ. ಫಸ್ಟ್ ಒನಸ್ ತಡೆ ಪೋಂಡ ಪೂರ ಸರಿ ಅಪ್ಪ. ಇಜ್ಜಿ ಅಂಕುಲು ಒನಸ್ಸಿಗೆ ಯಾನ್ ಬಕ್ಕ ಅವಲ ಲಾಸ್ಟ್ಗೆ ದೇದಿ. ರಕ್ಷಸಿಸ್ ಬತ್ತೆ ಲೈಕ್ ಬರೋದಿಲ್ಲ. Thank you ರಕ್ಷಸಿಸ್. ನೂರೊಂದು ನೆನಪು ಪನೊಂದುಲ್ಲೇರು. ನಗು ನಗುತ್ತಾ ನಲಿ ನಲಿ ಪನ್ ಸಪೋರ್ಟ್ ಉಲ್ಲೇರು. ಬಾಯ್ ಸಿಸ್ ಪನೊಂದು. ಬಾಯ್ ಬಾಯ್. ದಾಲೇಜಿ ಪ್ರೀತಿ ಅಕ್ಕ ರಸ್ಕ್ ಹಾಯ್ ಗುಡ್ ಮಾರ್ನಿಂಗ್ ಪನ. ಯಾನ್ ಇತ್ತೆ ಬತ್ತೆ ಸಿಸ್, ಯಾನು ಪೋಪಿನಿ. ನಾನೊಂಜಿ ಮದುವೆ ಬರಂಡು ಐದು ಮುಂತೆ ಇಲ್ಲದ ಪೂರ ಬೇಲೆ ಅವಳತೆ ಅಂತೆ ಒಂತೆ ಬೇಲೆ ಮಲ್ಪೆರೆ ಉಂಡು, ಬೇಲೆ ಬಾಕಿ ಉಂಡು. ಗುಡ್ ಮಾರ್ನಿಂಗ್ ಪ್ರೀತಿ ಸಿಸ್ ಪನೊಂದುಲ್ಲೇರು. ಹಾ ಜಗ್ಗಣ್ಣ ಪನೊಂದುಲ್ಲೇರು. ರಕ್ಷದ ಆದ ತಿಂಡಿ ಕೇನೊಂದುಲ್ಲೇರು. ಈರು ಓಟುಗು ಉಂತುದಾರ ಕೈ ಮುಗಿವಾರು. ಇಜ್ಜಪ್ಪ, ಯಾನ್ ಓಟುಗು ಉಂತು ಎಲ್ಲ ಲಕ್ಷಣಗಳು ಉಂಟಾ ಓಟಿ ನಿಲ್ಲೋದು. ದಾಲೇಜಿ ನಮ್ಮ ನಮಕ್ ಸಪೋರ್ಟ್ ಮಂದಿನಕ್ಕೆ ಕೈ ಮುಗಿಂಡಲ ಮಲ್ಲೇಜಿ ದಾಲ ಬೇಜಾರು ಇಜ್ಜಾಯ್ತು. ಅವು ನಮ್ಮ ಸಂಸ್ಕೃತಿ. ನಮಸ್ತೆ ಮಲ್ಪುನ, ನಮಸ್ತೆ ಒಂದು ನಮ್ಮ ಸಂಸ್ಕೃತಿ ಗೊತ್ತಾನೆ. ನಮಸ್ತೆ. ದಾಲ ಇಜ್ಜಿ ತಿಂಡಿ ಪಾರ್ಸಲ್ ಪನೊಂದುಲ್ಲೆರ್. ದಾದೆ ಪಾರ್ಸಲ್ ತಿಂಡಿ ದಾದ ಕನ್ಪದರು. ಶಿಲೆಗಳು ಸಂಗೀತ ಬಾಡಿದೆ ಬೇಲೂರ ಗುಡಿಯಲ್ಲಿ. ದುರ್ಗಕ್ಕ, ನನ್ನ ಪ್ಲೇ ಲಿಸ್ಟ್ ವಿಡಿಯೋ ಬೇತೆ ಐಕ್ ಪಾಡ್ಲೆ ಅವೆ ವಿಡಿಯೋ ಬೇತೆ ಒಂಜಿ ರಡ್ಡ್ ವಿಡಿಯೋ ಉಪ್ಪುಣ ಅಂದಿಯೇ ಜಗ್ಗಣ್ಣ. ರಡ್ಡ್ ಮೂಜಿ ವಿಡಿಯೋ ಎಂಕ್ ಓಲ ತಿಕ್ಕುಜಿ. ಪೂರ ಪಾಡ್ಲೆನೆ ತಿಕ್ಕುಂಡು ತೂಪೆ ಇತ್ತಂಡ ಪಾಡುವೆ. ಇಜಿನ ಬೊಕ ಪ್ಲೇ ಲಿಸ್ಟ್. ಮೋಕೆದ ಸಿಂಗಾರಿ ಉಂತುದೆ ಬಯ್ಯಾರಿ ಯಾನ್ ಮೂಲೆ ಕಾತೊಂದುಲ್ಲೆ. ಅವು ಪ್ರೀತಿಸಿ ಸೋಕ್ ಮನ್ಪೇರು. ಮೋಕೆದ ಸಿಂಗಾರಿ ಪದ್ಯ ಉಂಡತೆ. ಪ್ರೀತಿಸಿ ಮಸ್ತ್ ಸೋಕ್ ಮನ್ಪೇರು. ಲೈವ್ ಪ್ಲೇ ಲಿಸ್ಟ್ ಪಾಡ್ಲಿ. ಅವು ಎಂಚ ಪಾಡ್ನಿ ಅವು ಗೊತ್ತಾಪುಜಿ ಇಂಕ್ ಪಾಡ್ನ. ಶಾಂತ ಸಿಸ್, ಎಲ್ಲ ರಡ್ಡ್ ಲೈಕ್ ಜಾಸ್ತಿ ತಿಕ್ಕು ಕೈ ಮುಗಿಂಡಾತೆ ಅಂದ ಅಂದು. ರಡ್ಡ್ ಲೈಕ್ ಕೊರಿಯಡ್ ನಾಲ್ ಕೈ ಮುಗಿವೆ. ರನ್ ಗಡಿ ಗಡಿ ಕೈ ಮುಗಿವೆ. ಲೈಕ್ ಕೊರಿಯಡ್ ಗಡಿ ಗಡಿ ಕೈ ಮುಗಿಗೆ. ಲೈಕ್ ಕೊರ್ಬೇಡ. ಹಾಯ್ ರಕ್ ಸಿಸ್, ಗುಡ್ ಮಾರ್ನಿಂಗ್ ಶಾಂತ್ ಸಿಸ್. ನಮ್ಮ ಅರಿಣ ಸಿಸ್ ಬರ್ತೀರಿ. ಹಾಯ್ ಅರಿಣ ಸಿಸ್, welcome ಅಂದ. Thank you ಪನದಿಲ್ಲ ಪಿತ್ ಸಿಸ್. ಹಲೋ ಪನದಿಲ್ಲೇರಿ. ಹೆಲೋ ಅರಿಣ ಸಿಸ್. ಚಾ ಪರಿಯರ ತಿಂಡು ತಿಂಡರ ದಾದ ತಿಂಡಿ ಜೋಕುಲ್ ಶಾಲೆ ಪೋಯರಿ. ಲೈವ್ the play list ಪಾಡ್ಲೆ ಪನ್ನಿ. ಪಾಡ್ದೆ ಪಾಡ್ದೆ, ಪ್ಲೇ ಲಿಸ್ಟ್ ಪಾಡ್ದೆ. ಲೈವ್ the play list ಪಾಡ್ದಿತ್ತೆ. ದಾದಿ ತಿಂಡಿ ರಕ್ಷಸಿಸ್. ಹಾಯ್ ಜಿಂಕೆ ಮರಿ, ನಮಸ್ತೆ ಜಿಂಕೆ ಮರಿನಾ, ಜಿಂಕೆ ಮರಿನಾ. ಏರು ಜಿಂಕೆ ಮಾರಿ? ತಿಂಡರ ಪೋಯೇರು? ತಿಂದೆ ತಿಂಡೆ ತಿಂಡಿ. ಎಂಕ್ ದೋಸೆ ಪಾರ್ಸಲ್ ಕಾಪುನು. ಶಾಂತ ಸಿಸ್ ಪನೊಂದುಲ್ಲೆರ್. ದಾದೆ ಪಾರ್ಸಲ್ ಬರ್ಪುಂಡು? ಸ್ಪೆಷಲ್ ಮಸಾಲೆ ದೋಸೆ ಬರ್ಪುಂಡ ಅಂದ. ಓಕೆ ಪನೊಂದುಲ್ಲೆರ್. ಆಯ್ ಕೇಶವಣ್ಣ ಪನೊಂದುಲ್ಲೆರ್. ಹರಿಣ ಸಿಸ್, ಹರಿಣ ಸಿಸ್ ತೆಲ್ತೊಂದುಲ್ಲೆರ್. ಮೆಗ್ಗೆ ಪೋತೆ ತಿಂಡಿ ಕನರೆ. ಅಕ್ಕ ಕೂ ಪನೊಂದುಲ್ಲೆರ್. ಹರಿಣ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ. ಯಾನ್ ಕಾಂಡೆ ಕುಂಟು ಅರ್ದಿನಿ ಪನೊಂದುಲ್ಲೆರ್. ಓ ಅಂಚ ಬೇಗ ಲಕ್ಕದಾರ ಅಂಜಂಡ. ಇನಿ ಒಂದು ಬರ್ಸ ಬರ್ಪುಣ ಅಂದ್ ಕುಂಟು ಅರ್ದಿದ್ದೀರಿ ಬೇಗ. ಹಾಯ್ ಪ್ರೀತಿ ಸಿಸ್ ಬಂದು ಹಾರ್ಟ್ ಕೊರೊಂದುಲ್ಲೆರ್ ಹರಿಣ ಸಿಸ್. ಜೊತೆಯಾಗಿ ಹಿತವಾಗಿ ಸೇರಿ ನಲಿವ ಸೇರಿ ಕುಣಿವ. ನೀರು ಬತ್ತಂಡೆ ಎಂಗ್ಲಿಗ್. ಎಂಗ್ಲಿಲ್ಲ ಕೋಡೆ ಬೈದುಂಡಿಯೇ ಮಾತ್ರ ಬೇಗ ಪೋತುಂಡು. ನೀರುಂಡತೆ ಕೋಡೆ ಬೈದುಂಡು ಆಂಡ ಬೇಗ ಪೋತುಂಡು. ಹೂವಿನ ಬಾಳದಂತೆ ಯಾರಿಗೂ ಕಾಣದಂತೆ ಹಾಡಿನ ಸಾಲಿನಲ್ಲಿ ಮೂಡುವ ಪ್ರಾಣದಂತೆ ಶೀತಲವಾದಂತೆ ಬಂದೆ ನೀನು. ನೀ ಬಂದ ಮೇಲೆ ಬಾಕಿ ಮಾತೇನು? ಹಾ. ಎಂಕುಲ ಸಿಎಂ ಬತ್ತೆರ್ ಮಾತೆರ ಲಕ್ಕದುಂತುಲೆ. ಏರು ಮೇರ ಅರಿನ ಅರಿನ ಸಿಸಿ ಸಿಎಮ್ಮ ಯಾನ್ ಲಕ್ಕದುಂತೊಡೆತ್ತೆ ಬಕ್ಕ ಉಂತು ಇತ್ತೆ ಲಕ್ಕದುಂತುಲೆ. ಯಾನ್ ಲಕ್ಕುಡ್ಸಲ ಒಟ್ಟಿಗೆ ಬೂರುವೆ ನಾನು. ಕೇಶವಣ್ಣ ಅಂತ ಹೇಳ್ತಾನೆ. ಪ್ಲೀಸ್ is join button ಬೈಚಿ. ರಕ್ಷಿಸಿ ಅಪ್ಲೈ ಮಲ್ತಾರಾ? ಮೋನಗೆ ಅಪ್ಲೈ ಮಲ್ತಾರಾ? ಆಂಡ ಶಾಂತ ಸಿಸ್ ಸೂಪರ್ ಬಣ್ಣದುಲ್ಲೇರು. ಹರಿಣ ಸಿಸ್ ಸೂಪರ್ ಪನೊಂದುಲ್ಲೇರು. Thank you. Shanta sis, ಎಂಕಿನಿ ರಜೆ, ಕ್ಲಾಸ್ ಇಜ್ಜಿ ಪನೊಂದುಲ್ಲೇರು. ಇನಿ ಕ್ಲಾಸ್ ಇಜ್ಜಾ? ಹರಿಣ ಅಕ್ಕ, ದಾದೆ ತಿಂಡಿ ಕೇಳೊಂದುಲ್ಲೇರು. ನಮ್ಮ ಕೇಶಬ್ರು ಏರಿಯೆ ಸಿಎಂ ಈರಾ? ಈರ್ಗೆ ಸಿಎಂ ಇಜ್ಜಿ. ರಕ್ಷಾ, ಮೋನನೆ ಆತು ಜತ್ತ ಪನೊಂದು. ಪ್ರೀತಿ ಸಿಸ್ನೇಟ, ಪ್ರೀತಿ ಸಿಸ್ನ ಸುಬ್ರಹ್ಮಣ್ಯ ಶೆಣೈ ಅವರು ಬಂದರು. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಸುಬ್ರಹ್ಮಣ್ಯ ಅವರೇ. ಲೈವ್ಗೆ ಒಂದು ಲೈಕ್ ಕೊಡದಿದ್ರೆ ಕೊಡಿ. ಹೇಗಿದ್ದೀರಾ ನೀವು? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂಕ ದೋಸೆ ಪನೊಂದುಲ್ಲೇರು. ಎಂಕಲ ದೋಸೆ ಯಾನ್ ಫುಲ್ಲು ಮಲ್ಪುನ ಆಫ್ ಹತ್ತು ಪನೊಂದುಲ್ಲೇರು. ಅಂದಂದು ಪಂತರದೆ ಫುಲ್ಲು ಮಲ್ಪನ್. ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ರೆ, ಆಗಿದೆ ಆಗಿದೆ, ದೋಸೆ. ಪ್ರೀತಿ ಸಿಸ್, ತಿಂಡಿ ಆಣೆ ನಿಮ್ದಾಯ್ತು ಸುಬ್ರಹ್ಮಣ್ಯ ಅವರೇ? ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ? ಚಿಕ್ಕಮಗಳೂರ ಓ ಚಿಕ್ಕ ಮಲ್ಲಿಗೆ, ಸಕ್ಕರೆಯ ಮಾತು ಒಂದೇಳು ಮೆಲ್ಲಗೆ. ಪ್ರೀತಿಸ್ ಇರೆಗ ರೀ ಅಪ್ಲೈಗೆ ಅಪ್ಪ ಏ ಪ್ರೀತಿಸ್ ರೀ ಅಪ್ಲೈಗೆ ಅಪ್ಪ ಗೊತ್ತಪ್ಪುನು. ರಕ್ಷಾ, ಆಫ್ ಮಲ್ಪ್ಲೆ. ಯಾಲ್ಲ ಆಫ್ ಮೋನ ಮಲ್ಪುನು ದಾಯಪಣ ಪ್ರಾಬ್ಲಮ್ ಇತ್ತು ನಮಗೆ ಗೊತ್ತಾಗ್ಬಿಡತ್ತೆ ಐತೆ. ಬಕ ನಾವು ಕೂಡ ಒಂಜಿ ಸಾರ ಮಲ್ತದೆ, ಬಕ ಪ್ರಾಬ್ಲಮ್ ಇತ್ತಿನತೆ. ಶಾನ್ಸಿಸ್ ಗೊಡ್ಡು ಪನೊಂದುಲ್ಲೇರು. ನೈಸ್ ಪನೊಂದುಲ್ಲ. ಆಯಿತು. ಗಂಜಿ ಊಟ, ಗಂಜಿ ಊಟ ಒಳ್ಳೇದಾಗ್ತದಲ್ಲ? ಎಂತ ಪದಾರ್ಥ, ಎಂತ ಗಂಜಿ ಊಟಕ್ಕೆ? ಚಟ್ನಿ ಏನಾದರೂ? ನೀವು ನಾನ್ ವೆಜ್ ತಿಂತೀರಾ? ನಾನ್ ವೆಜ್ ಆದರೆ ಏಟಿದ ಪೊಡಿ, ಚಟ್ನಿ ಎಲ್ಲ ಒಳ್ಳೇದಾಗ್ತದೆ ಅಲ್ವಾ? ಅರಿನಕ್ಕ ಆಂಡ ಈ ಅರ್ನಾಂಡಿ ಅನಮೋನ ಆತನು ಅದೇ ವಂಡರ್ಫುಲ್ ಪಡೋದಿಲ್ಲ. ಯಾನು ಕೋಡೆ ಕ್ಲಾಸ್ ಪೋತಿನತ್ತೆ. ಅವಳು ಏರ್ಲ ಏರ್ಲ ಇತ್ತೇರು, ಏರಿತ್ತೇರಿಯೇ ಕುರ್ತದಕುಲು ಏರಿತ್ತೇರು. ಸಪಡುಲೇರು. ರಜೆಗೆ ಪನೊಂದುಲ್ಲೇರು. ಕೇಶವಣ್ಣ, ತಿಂಡಿ ಆಂಡೆ ಕೆರೊಂದುಲ್ಲೇರು. ಶಾಂತಿ ಸಪಡುಲೇರು. ಹಾಫ್ ಎನ್ನ ಏಪನೆ ಆತುಂಡು. ಆ ಆಫ್ ಮೋನಗೆ ಅಪ್ಲೈ ಮಲ್ದಾರೆ ಇರು? ಅಪ್ಲೈ ಮಲ್ದಿಜಾರ ಆಫ್ ಆಯ್ಬಕ್ಕ? ಎನ್ನ ಆಫೇ ಆತುಜಿ ನನ್ನ. ಜಗ್ಗಣ್ಣ ಪಂದ್ ಸಪೋರ್ಟ್ ಉಲ್ಲೇರು ಜಗ್ಗಣ್ಣೆ. Thank you Jagganna. ಎನ್ನ ಆಂಡ್ ಪನೊಂದುಲ್ಲೇರು. ಹರಿಣ ಸಿಸ್, ಶಾಂತಿ ಸಪೋರ್ಟು. ಪಿಕ್ಕಲ್ಸ್ ಅವಳು ಎಡ್ಡೆ, ಉಪ್ಪಡೆ ಎಡ್ಡೆ. ಮಾವಿನಕಾಯಿ ಉಪ್ಪಿನಕಾಯಿ, ಲಿಂಬೆಕಾಯಿ ಉಪ್ಪಿನಕಾಯಿ ಎಲ್ಲ ಒಳ್ಳೆದಾಗ್ತದೆ. ರಜೆಗೆ ಕ್ಲಾಸ್ ಹೆಂಗ್ ಗೊತ್ತಾಯಿತ್ತು ಜಿ? ರಜೆಗೆ ಕ್ಲಾಸ್ ಹೆಂಗ್ ಗೊತ್ತಿತ್ತು ಜೀನಿ? ರಜೆನಾ? ಓ ಕ್ಲಾಸ್ ಏ ಗೊಂಡೆಪುರ ಪಾಡಿನ ಕ್ಲಾಸಾ? ಸೂಪರ್ ಸಪೋರ್ಟ್ ಉಲ್ಲೇರು. ಅಣ್ಣ ಸಿಸ್, ಅಪ್ಲೈ ಮಲ್ಜಿ, ಮಲ್ದಿಜರ ಅಂದಿಗೆ. ಕೆಲವರು ಪನ್ಪೇರು, ಆಫ್ ಮೋನಗೆ ಅಪ್ಲೈ ಮಲ್ತ ನಮಕ್ ಬಕ್ಕ ದಾಲ ಪ್ರಾಬ್ಲಮ್ ಇತ್ತು ಗೊತ್ತಾಪುಂಡು ಪನ್ಪೇರು. ಎನ್ನ ಆಫ್ ಮೋನ ಮುಟ್ಟ ಬೈಜ್ಜಿ, ಬರೋನುಂಡು ಬರು. ಇಜ್ಜಿ ಅಕ್ಕ, ಇತ್ತೆ ಪಜೇಟೆ ಉಲ್ಲೆ. ಅರಿಣಿ ಅಕ್ಕ, ಬತ್ತಿನಿ ಲೇಟ್ ಕೋಡೆ ಅಂದೆ. ಕೇಶವ್ರು ಪಜೇಟೆ ಉಲ್ಲಾರ. ಆ ವಾ ವಾ. ರಕ್ಸ್ ದಾದ ಕ್ಲಾಸಿಗೆ ಪೋಪಿನ? ಅವೇ ದಾದ ಕ್ಲಾಸಿಗೆ? ನಾನು ಪ್ಯೂರ್ ನಾನ್ ವೆಜ್ ಸಿಸ್ಟರ್. ಹೌದಾ? ನಾವು ಕೂಡ ನಾನ್ ವೆಜ್, ನಾವು ಕೂಡ ನಾನ್ ವೆಜ್. ಓ ಅಂದೆ ಪನೊಂದುಲ್ಲೇರು. ಸೂಪರ್ ಸಪೋರ್ಟ್ ಉಲ್ಲೇರು ಅಣ್ಣ ಸಿಸ್. ಶಾಂತ್ ಸಿಸ್, ಅಲ್ಲೇ ಅವೇ ದುರ್ಗಾ ಸಿಸ್ ಪಂಡಿನಿ. ಓ, ಒಂದು ಗೊಂಡೆ ಪಾಡ್ನೆತನಾ? ಹಾಂ, ಎಡ್ಡೆ. ಅವು ಪೂರ ಕಲ್ತುಂಡು ಎಡ್ಡೆ ಐತೆ. ಐಕೆ ಐಟ್ ಎಡ್ಡೆ ಭವಿಷ್ಯ ಉಂಡು. ಪಂಡ ಇತ್ತೆ ಪೂರ ಈ ಎಂಬ್ರಾಯ್ಡರಿ, ಗೊಂಡೆ ಪಾಡ್ನ ಪೂರ ಅವ್ವೇ ಐತೆ. ಬ್ಲೌಸ್ ಪೊಲ್ಲುಂಡಲ ಎಡ್ಡೇನೆ. ಎಂಕೊಂಜಿ ಚೂರು ಚೂರು ಬರ್ಪು ಪಡೆ ಒಂದತ್ತು. ಬ್ಲೌಸ್ ಪೊಲ್ಲು ಪೂರ ಬರ್ಪು ಚೂರು. ಈಗ ಟೈಲರ್ ಮಿಷನ್ ಮಿತ್ತು ಕುಲ್ಲುವೆ, ಬಕ್ಕ ರಡ್ಡು ಸ್ಟಿಚ್ ಹಾಕುವೆ, ಆತು ಬರ್ಪು. ಅರಿನಾ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಅರಿನಾ ಸಿಸ್, ಬ್ಲೌಸ್ ಪೂರ ಪೊಲ್ಲು ಬರತ್ತೆ. ನಾನು ಪ್ಯೂರ್ ನಾನ್ ವೆಜ್ ಅಂತ ಹೇಳ್ತೀನಿ. ನಾನು ಕೂಡ ಪ್ಯೂರ್ ನಾನ್ ವೆಜ್. ಮಿಶ್ರಾಹಾರಿಗಳು, ವೆಜ್ ಮತ್ತೆ ನಾನ್ ವೆಜ್ ಎರಡು ಕೂಡ. ಸೂಪರ್ ಅಂದ್. 20 ರುಪೀಸ್ 300 ಅರ್ನ್ ಮಲ್ಪೊಲಿ ಅಂದ್ ಅಂದು. ಅವು ಎಡ್ಡುಂಡು ನಮಕ್. ಸೂಪರ್ ಸಪೋರ್ಟ್ ಉಲ್ಲೇರು. ಹಾ, ಎನ್ನ ಮೆಗ್ದಿಲ ಪನೊಂದುಲ್ಲ, ಅಕ್ಕ ನಮ್ಮ ಪೋಯ ಒಂದು ಕಲ್ಪೆರೆ ಪೋಯ ಅಂತ ಕೇನೊಂದುಲ್ಲ. ಯಾನ್ ಪಂಡೆ, ಈ ಪೋ, ಎಂಕ್ ಟೈಮ್ ಯಾವ ಅಂದ್ ಪಂಡೆ. ಪೋಯಕ್ಕೆ ಏನೊಂದುಲ್ಲ, ಈಗ ಟೈಮ್ ಅಡ್ಜಸ್ಟ್ ಮಲ್ತು ಪೋಡು. ಇಂಥವೇ ರಾಕ್ಷಸಿ ಎಲ್ಲ ನಿಮ್ದು ಅಂತ ಹೇಳ್ತೇವೆ. ಥ್ರೆಡ್ 20 ರುಪೀಸ್, ಹೌದು, ಥ್ರೆಡ್ 20 ರುಪೀಸ್. ಅದರಲ್ಲಿ ಮಾತ್ರ ಕುತ್ಕೊಂಡು ಕೆಲಸ ಮಾಡ್ಬೇಕು ನಾವು. ಟೈಮು ಟೈಮ್ ತಗೊಳ್ತದೆ. ಹಾಂ, ಯಾನ್ ಟೈಲರ್ ಪನೊಂದುಲ್ಲೆರ್ ಅತ್ತೆ. ಯಾನ್ ಇರ್ನ ಒಂದಿಟ್ಟು ಲೈವ್ ಒಂದಿಟ್ಟು ವೀಡಿಯೋ ತೂತೆ. ಟೈಲರಿಂಗ್ ಮಿಷನ್ ಪೂರ ಇತ್ತನ್. ವರ್ಕ್ ನಮಕ್ 200 300 ತಿಕ್ಕುಂಡು ಅಂದಂದು. ಲೈವ್ಗೆ ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಸಂಗಿ ಸಿಸ್, ಈರು ಒಯ್ತು ಪೂರ ಕಾಸು ಮಲ್ಪುನಿ. ಯಾನ್ ಒಯ್ತ ಕಾಸು ಅಲ್ಲ, ಎಂಕ್ ಒಯ್ತ ಕಾಸು ಮಲ್ಪುನಾನೇ ಒಂದು ಗೊತ್ತು ಜಿಂಕ್. ಎಂಕ್ ಪೂರ ಚೂರು ಚೂರು ಗೊತ್ತು ನಾತೆ. ಓಲ ಗೊತ್ತು ಜಿಂದಿಜ್ಜಿ, ಮಾತ ಚೂರು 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 ಕಲ್ಪುನ ಆತೆ. ಈಸಿ ಉಂಡು ಕಲ್ಪುಲೆ ಪನೊಂದುಲ್ಲೆ. ಅಂದ್ಯೆ, ಈಸಿ ಉಂಡು, ಟೈಮ್ ಬೋಡು, ಟೈಮ್ ಟೈಮ್. ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಮಸ್ತ್ ಈಸಿ ಉಂಡು ಪನೊಂದುಲ್ಲೆರ್. ನೈಸ್ ಲೈವ್ ಪನೊಂದುಲ್ಲೆರ್. Okay, thank you so much. ನಾನೊಂಜಿ ಮದುವೆ ಪೋರುಂಡು. ಇಂಕ್ ಪೂರ ಪೊಣ್ಣುಲು ಕಲ್ಪೊಡು ಅಂದಂದು ಮಾತ ಬರೋಡು ಪೊಣ್ಣುಲೆಗ್ ಅತೆ. ಓಮಾಳ ಒಂಜಿಟ್ ಸಕ್ಸಸ್ ಆವೊಡು ಅತೆ. ಮಾತ ಬೇಲೆ ಗೊತ್ತುಪ್ಪೊಡು. ಕಷ್ಟಗ್ ಒವ್ವಾಳೊಂಜಿ ಬೇಲೆ ನಮ್ಮ ಕೈ ಪತ್ತುಂಡು ಅಂಚ. ಎಂಡಲ ಮಿಷಿನ್ ಉಂಡು, ಬ್ಲೌಸ್ ಸ್ಟಿಚ್ ಗೊತ್ತುಂಡು, ಮಲ್ಪುಜಿ ಮಾತ್ರ. ಮಲ್ಪುಲಿ ಪ್ರಿನ್ಸಿಸ್, ಬ್ಲೌಸ್ ಸ್ಟಿಚ್ ಎಡ್ಡೆ ಒಂದು ಉಂಡು. ಬಾಯ್ ದುರ್ಗಕ್ಕ, ಸಂತಕ್ಕ, ಪ್ರೀತಿ ಅಕ್ಕ, ಬಾಯ್ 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 ಜಗಣ್ಣ, ಬಾಯ್ ರಾಕ್ಷಸ. Thank you so much. Live ಗೊತ್ತು ಸಪೋರ್ಟ್ ಮಂದಿನ ಮಾತಿರ್ಗಲ ಧನ್ಯವಾದಗಳು. ಮತ್ತೆ ನಮ್ಮ ನಿಮ್ಮ ಭೇಟಿ. ಅಲ್ಟ್ರೇಷನ್ ಕೊಂಡ ಮಲ್ಪ ಅಂದನ್. ಬಾಯ್ ಪ್ರೀ ಬರದೆ, ಬಾಯ್ ಜಗಣ್ಣ, ಬಾಯ್ ಬಾಯ್ ಮಾತಿರ್ಗಲ, bye. Thank you so much. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ. ಅಲ್ಲಿವರೆಗೂ take care, bye all, bye ಮಾತಿರ್ಗ್ಲಾ ಮಾತಿರ್ಗ್ಲ. ಅರಿಲ.